ಎನ್ನ ಪುದಾರ್ ಲಕ್ಷ್ಮಣ ಪಂಡದು ಅಂಚನೆ ಎನ್ನ ಪ್ರಾಯ 47 ಊರು ಸಿರಿಯಾರ. ಎನ್ನ ಅಜ್ಜರ್ನ ಒಟ್ಟಿಗೂ 15 ವರ್ಷಡು ನ್ಯಾಮ ಕಟ್ಟಾರ ಶುರು ಮಾಡಿದೆ. ಫಸ್ಟ್ ಕಟ್ಟಿನ ಕೊರ್ಗಿ ಗ್ರಾಮಡು ಸೇವೆ ಮಲ್ದಿನಿ. ನಾನು ಪ್ರಥಮವಾದ ಸ್ವಾಮಿ ದೇವಸ್ಥಾನಡು ಸೇವೆ ಮಲ್ದಿನಿ. ಐಟ್ ಸ್ವಾಮಿನ ಸಾನ್ನಿಧ್ಯಡು ಕಾರ್ತಿ ಪಂಪಿನಂಜಿ ದೈವದ ಪ್ರಥಮ ಸೇವೆ ಮಲ್ದೆ. ಅಂಚನೆ ಅಲ್ತೊಡು ದಿಟ ಮುಟ್ಟಲ ಅವೇ ದೇವದ ಚಾಕ್ರೆ ಮಲ್ತೊಂದು ಬೈದೆ. ಈತ್ ದಿನ ಅಂತ ಎಂಕಲ್ನ ಊರುಡು ಹೆಚ್ಚ ಕಾಲ ಪಂಡ ಸ್ವಾಮಿನ ಇಲ್ಲಡು ಸ್ವಾಮಿ ದೇವಸ್ಥಾನಡು ಸೇವೆ ಹಾಪಿನಿ. ಇಲ್ಲಚ್ಚದ ಕಾಲವು ಇಲ್ಲಚ್ಚದ ನ್ಯಾಮ ಹಾಪಿನಿ. ಅಂಚನೆ ಐಟ್ ಸ್ವಾಮಿ ಐಟ್ ಇತ್ತಿನ ಕಾರ್ತಿ ಮತ್ತು ಬಬ್ಬರಿಯ ನಂದಿಕೇಶ್ವರ ಇಂಚನೆ ಕೆಲವು ದೈವ ಸೇವೆ ಮಲ್ದೆ. ಅಂಡ ಹೆಚ್ಚ ಸೇವೆ ಮಲ್ದಿನಿ ಪಂಡ ಇಂಚೊಪ್ಪಗು ಮಲ್ದಿನಿ. ಸಾಧಾರಣ 17 ಇಂಚೊಪ್ಪು 17 ವರ್ಷದ ಇಂಚು ಮಲ್ದಿನ ಸೇವೆ ಪಂಡ ಒಂಜಿ ಪಂಜುರ್ಲಿ ನೇಮ ಹೆಚ್ಚ ಮಲ್ದೆ. ಹೆಚ್ಚ ಇಂಕ ತಿಕ್ಕುನೆ ಪಂಜುರ್ಲಿ ನೇಮನೆ ತಿಕ್ಕುನು. ವರ್ಷಕ್ಕೊರ 7 ದಿನ ಮಂತ್ರಗಣ ಸೇವೆ ಮಲ್ಪೆ. ಮಂತ್ರಗಣ ಕಾಲ ಭದ್ರಮಂಕಾಳ ದೇವಸ್ಥಾನಡು ಬ್ಯಾಲ್ತೂರು ಭದ್ರಮಂಕಾಳ ದೇವಸ್ಥಾನಡು 7 ದಿನ ಮಂತ್ರಗಣ ದೈವದ ಕಾಲ ಮಲ್ಪೆ. ಬೊಕ್ಕ ಕಟ್ರೆ ಜುಮಾದಿ ಕಾಲೆಲ್ಲ ಕಟ್ಟದೆ, ಕಲ್ಗೊಡ ಕಾಲ ಕಟ್ಟದೆ, ಪ್ರತಿ ಬಬ್ಬರೆ ಕಾಲ ಕಟ್ಟದೆ, ಪ್ರತಿ ಬಂಜಲ ಕಾಲ ಮಲಸಾವರೆ ಕಾಲ ಕಟ್ಟದೆ, ಕಾರ್ತ್ಯಾಯಿನಿ ಕಾಲ ಕಟ್ಟದೆ. ಅಂಚನೆ ಪ್ರತಿ ಬೇತೆ ದೈವದ ಕಾಲ ಪೂರ ಕಟ್ಟದೆ. ಆದಿ ಮರಳಿಚುಕ್ಕು ಕಾಲ ಕಟ್ಟದೆ. ಅಂಚನೆ ಎತ್ತೋ ದೈವದ ಕೆಲವು ಪುದರ್ ಬರ್ಪುಂಡು, ಕೆಲವು ಪುದರ್ ಬರ್ಪುಜಿ ಆಯಾ ಸಾನ್ನಿಧ್ಯಗೆ ತಕ್ಕಾದ ಪುದರ್ ಎಪ್ಪುಂಡು. ಇಕ್ಕೆ ಸರಿಯಾದ ನೇಮ ಕಟ್ಟಂದು ಬೈದೆ. ಕಟ್ಟಂದಿನ ಕಾಲ ಬಂದಾಗ ಏನು ಅಜ್ಜನ ನೇಮ ಮಲ್ದಿಜಿ. ಅಂಡ್ ಎಂಕುಲ್ನ ಕನ್ನಡದ ಒಂದು ಪ್ರಕಾರವಾದ ನೀಚ ನೇಮ ಬಂತದೆ ಅವಲ್ಲ ಮಲ್ದಿಜ್ಜಿ. ಹಿಡಿದ ಬೊಕ್ಕ ಕಡಮಂದಾಯ ನೇಮ ಮಲ್ದಿಜ್ಜಿ. ಕಡಮಂದಾಯ ಜಾರಂದಾಯ ವಾ ನೇಮಲ ಇಜ್ಜಿ ಎಂಕುಲು ಮಲ್ದಿಜ್ಜ ಇಡಮಟ. ಕಟ್ಟಂದಿನ ಕಾಲ ಮಾತ್ರ ಕಟ್ಟಂದಿನ ಕಾಲ. ಇಂಕ್ ಇಷ್ಟದ ಕಾಲ ಬಂಡ ಏರೇ ಅವಡು ಪ್ಲೇಸ್ಗೆ ಹೋಡು ಏರೇ ಒಂದು ಇಂಕ್ ಪಂಜುರ್ಲಿ ನೇಮ ಬಂಡ ಭಾರಿ ಇಷ್ಟ. ಪಂಜುರ್ಲಿ ನೇಮ ಬಂಡ ಭಾರಿ ಖುಷಿ. ಅಲ್ಲು ಸಂಬಳ ಕೊರಂತೆ ಕೊಲ್ಲಾಡು ಪಂಜುರ್ಲಿ ನೇಮ ಇಂಕ ಒಕ್ಕ ಇಂಚ ಒಕ್ಕದ ಪಂಡ ಅಯ್ಯನು ಭದ್ರಮಂಕಾಳ ಸೇವೆ ಸಾನ್ನಿಧ್ಯ ಸೇವೆ ಮಲ್ಪರ ಶುರು ಮಲ್ತದ್ದು ಕೆಲವು ವರ್ಷ ಆಂಡು. ಅವಳು ಮಂತ್ರಗಣದ ಸೇವೆ ಪಂಡ ಭಾರಿ ಇಷ್ಟ. ಅವಳ ಅಂಚನೆ ಏರೆಗ್ಲ ಕೊರ್ರೆಗ್ಲ ಬೇತೆಗ್ಲ ಮಲ್ಪೆ ಪಂಡಲ ಎಂಕ ಸನ್ಮಂತ ಇಜ್ಜಿ. ಅಂಚನೆ ಒಂಜಿ ಭಾರಿ ವಿಶೇಷವಾದ ಕ್ಷೇತ್ರ, ವಿಶೇಷವಾದಂಥ ಒಂಜಿ ಸೇವೆ. ಅವು ಭಾರಿ ಖುಷಿ, ಮನಸ್ಸಿಗೆ ನೆಮ್ಮದಿ ಉಂಟು. ಹಿಡ್ದು ಆ ಸೇವೆ ಮಲ್ಪರೆ ಶುರು ಮಲ್ತಿ ಬಕ್ಕನೆ ನಾನು ಎಡ್ಡೆ ಬಂದೆ ಬರ್ತೀನಿ ಅಂಚ. ಎನ್ನ ಅಪ್ಪನ ಪುದರ್ ಪಂಡದು ಸಾಧು ಪಂಡದು, ಎನ್ನ ಅಮ್ಮೇರ್ನ ಪುದರ್ ಗೋವಿಂದ ಪಾನ ಕೊಳಕೆ ಬೈಲು. ಅಂಚನೆ ಆರ್ಲ ನೇಮ ಮಲ್ದಿನಾರೆಗೆ ಯಾನ್ ತೂತಿಜಿ ಮಾತ್ರ ಯಾನ್ ಕೊಟ್ಟದ್ದು ಒಂಜಿ 3 ವರ್ಷ ಆನಾಗ ತೀರ್ದು ಬೋತಿರಾರು. ಅಂಚನೆ ಆರ್ಲ ನೇಮ ಕಟ್ಟದೆರಿಗೆ ನೇಮ ಕಟ್ಟದಿನ ಪಂಡ ಬಡಕೈದ ಒಂದೇಟು ಚೌಂಡಿ ಪಂಪಿನ ಅಂಜಿ ದೈವದ ಆ ನೇಮ ಜಾಸ್ತಿ ಮಲ್ಪನಿಗೆ ಭಾರಿ ಪೊರ್ಲು ಮಲ್ತಂದಿರ್ತೆಗೆ ಪಕ್ಕ ಬಜ್ಜಿ ಪಾಪದಾರಿಗೆ. ಅಂಚನೆ ಇತ್ತೆ ಎಂಕುಲ್ನ ಇಲ್ಲೊಡು ಇಪ್ಪುನೇರು ಪನ್ನಾಗ ಎನ್ನ ಬುಡ್ಡೆದಿ ಯಾನ್ ಇತ್ತೆ ಎಂಕುಲು ಎನ್ನ ಬುಡ್ಡೆದಿಲ್ಲ ಯಾನ್ಲ ಇಪ್ಪುನು ಎಂಕು ಜೋಕುಲು ಇಚ್ಚಿ. ಅಂಡ ಎನ್ನ ಇತ್ತೆ ಎನ್ನ ಒಟ್ಟು ಇಪ್ಪುನ ಪಂಡ ಎನ್ನ ಅತ್ತಿಗಿನ ಮಗಲು ಮೊಲ್ಲ ಎನ್ನ ಬುಡೆದಿನ ಪಲ್ದಿನ ಮಗಲು ಅವ್ರು ತಿಳ್ಳೂರು ಎಂಕುಲು ಇತ್ತೆ ಇಲ್ಲಡಿಪ್ಪುನು 3 ಜನ ಇಪ್ಪುನು. ಜನ ಪ್ರತಿ ವರ್ಷಲ ಈ ನ್ಯಾವ ಹೋಗಿನಿ ಬೊಕ್ಕ ಸೇವೆ ಮಲ್ತೊಂದಿಲ್ಲೆ.
ಎಲ್ಲಿ ಹಿಡಿದು ಈ 10 ವರ್ಷಗೂ ಯಾನ ಅಜ್ಜನೊಟ್ಟಿಗೂ ತಿರುಗಾರ ಶುರು ಮಾಡಿದೆ. ನೇಮದಡೆ ಪೋಪಿನಿ ಪಕ್ಕ ಅಜ್ಜರು ಓಡಿ ಉಂಟ ಪೋಪೇರು ಅನ್ನೊಟ್ಟಿಗೆ ಅಜ್ಜರ್ನೊಟ್ಟಿಗೆ ತಿರುಗಂದಿತ್ತೇನೆ ಯಾನು ಎಂಕು ವಾನೆಗೆ ಬಣ್ಣ ಪೂಜೆ ದಿನಾಲ ಆರೇ ಬಣ್ಣ ಪಾಡ್ದು ಬಿಡ್ತೀನಿ ಎಂಕು ಈ ಅಂಜಿ ಮಾಲ್ಪೋಡು ಅಂತ ಪನ್ಪಿನ ಅಂಜಿ ಆರೆಗ್ಲ ಒಂಜಿ ಬಕ್ಕ ಆರೆಗ್ಲ ಇನ್ನು ದುಂಬು ಎನ್ನ ಇದ್ದು ಏನ್ ಮಲ್ದಿನ ಸೇವೆನ ಉಂಬೆನೆ ಮಲ್ತುಂಡು ಪೋಪೆ ಅನ್ಪೆನ್ಪ ಅಂಚಿನ ಧೈರ್ಯ ಆರೆಗ್ಲ ಇತ್ತುಂಡು ಅಂಚನೆ ಎಂಕ ಐತ ಬಗ್ಗೆ ಆಸಕ್ತಿ ಇತ್ತುಂಡು ಒಂಜಿ ಬಣ್ಣ ಮಲ್ಪುನಲಾಗ ಬಕ್ಕ ಒಂಜಿ ಡ್ರೆಸ್ ಮಲ್ಪುನ ಪ್ರತಿ ಒಂಜಿ ವಿಚಾರಡೆಲ್ಲ ಎಂಕೊಂಜಿ ಒಂದು ಆಸಕ್ತಿ ಇತ್ತು ಐತ ಬಗ್ಗೆ ಅಂಚನೆ ಅಜ್ಜರ್ಲ ಇಂಕು ಪ್ರೋತ್ಸಾಹ ಕೊಡ್ತಾರೆ ಅಂಚನೆ ಐಡ್ದು ಬಕ್ಕ ಯಾನು ಅಂಚನೆ 7-10 ವರ್ಷ ಇಪ್ಪನಾಗ ಶುರು ಮಾಡ್ತೆ ಬಕ್ಕ ಇಂಚನೆ ಅವ್ನು ನೇಮ ಕಟ್ಟರಾಗ ಆರೇ ಕಾರಣ ಆರೇ ಕಟ್ಟಾದ ಬಿಡೋದು ಆರೇ ಪಿರಾಡ್ ಇತ್ತದು ಇಂಚಿಂಚ ಮಲ್ಪೊಡು ಪನ್ಪಿನ ಪೂರ ಪ್ರತಿ ಒಂದು ವಿಚಾರಲ್ಲ ಪಂತೀನಿ ಆರೆ ಎನ್ನ ಅಜ್ಜರು ಎನ್ನ ಅಜ್ಜರು ಪಾಡ್ದಿನ ಒಂದೇಟು ಇಂಕುಲು ಇತ್ತ ಪೋಪಿ ಪಂಡ ಎಂಕು ಪ್ರತಿ ಒಂಜಿ ಈ ನಿನ್ನಡ ಆಪುಂಡು ಒಂಜಿ ಗುರು ಪಂಡ ಅರೆ ಎಂಕು ಬಕ್ಕ ಗುರು ಬರ್ಪಿನ ಬೇತೆ ಅಜ್ಜರಿಗೆ ಎಂಕು ಗುರು ಅಂಡ ಪಕ್ಕದ ಒಂದೇಟು ಬೇತೆ ವಿಚಾರು ಪನೊಂದು ಪೋಯಿನಿ ಕೊಡ್ತೀನಿ ಪೂರ ಎಂಕಲ್ನ ಪೆರೆ ಮೇಲೆ ಪಂಡ ವಾಲ್ತೂರು ಗುರುಗ ಪಂಡದು ಆರು ನಾ ಒಂದೇಟೆ ನಾನು ಹೆಚ್ಚ ಸೇವೆ ಮಾಲ್ದಿನ್ಲ ಬಡಕೈಯೇ ಹೆಚ್ಚ ಸೇವೆ ಮಾಲ್ದಿನಿ ನಾನು ಆರೇ ನಾನು ಕೋಲಗಟ್ಟು ಪ್ರತಿ ಒಂಜಿ ಕೋಲಗ್ಲ ಆರೇ ಈಯ ಕಟ್ಟುಡು ಪಂಡದು ಆರೇ ಹೆಚ್ಚ ನಾನು ಸೇವೆ ಕಟ್ಟರಾಗ ಒಂದು ಮಾಲ್ದಿನಿ ಅಕ್ಲ ಆರ್ನ ಜೋಕುಲು ಇತ್ತುಂಡಲ್ಲ ಆರೇಗೆ ಸ್ವಂತ ಜೋಕುಲು ಇತ್ತೇರು ಅಂಡಲ ಆರೇನು ಅಕ್ಲೇನು ಒಂದು ಮಾಲ್ತಂದು ಎನ್ನಾನೇ ಹೆಚ್ಚು ದುಂಪುವರೆ ಬಿಡ್ತೀನಿ ಒಕ್ಕ ಸೇವೆ ಪೂರ ಮಲ್ಪು ನಿನ್ನಡ ಸಾಧ್ಯ ಉಂಡು ಈ ಮಲ್ಪು ಅನ್ಪಿನ ಒಂಜಿ ಪ್ರತಿ ಒಂಜನ ಪಂದಿನಿ ಎನ್ನ ಪೆರೆ ಮೇಲೆ ಇತ್ತೆಲ್ಲ ಅಂಚನೆ ಬಡಕೈದ ಊರುಡು ಇತ್ತೆ ಎನ್ನ ಪೆರೆ ಮೇಲೆ ತೀರ್ದು ಬೋತೇರು ಆಂಡಲ ಆ ಜಾಗದಾಗ ಸೇವೆನೇ ಅನ್ಬಿಡ್ತಿಚ್ಚಿ ಎನ್ನ ಪಲಯನ ಮಗವಿಲ್ಲೆ ಆಂಡಲ ಆ ಊರುಡು ಮಾತ್ರ ಇತ್ತೆ ಯಾನೇ ಹೆಚ್ಚಾದ ಸೇವೆ ಮಲ್ತೊಂದು ಬರ್ಪೆ ಪ್ರತಿ ಒಂಜಿ ಕೊಡಿಡ್ಲ ಪಂಜಲಿ ಕೋಲಾಬಡು ಪ್ರತಿ ಒಂಜಿ ವಿಚಾರಲ ಯಾವ ವಿಚಾರ ಹೆಚ್ಚು ಕಡಿಮೆ ಇತ್ತಂಡಲ್ಲ ಅವೇನು ಪನ್ನೊಂದು ಸರಿ ಮಾಲ್ತೊಂದು ಇತ್ತೆ ಎಂಚ ಮಲ್ಪೋಡು ಅಂತ ಪನ್ಪಿನ ಪ್ರತಿ ಒಂಜೆಗ್ಲ ಮಲ್ಪವನಗ್ಲಗ್ಲ ಪನ್ಪುನೇನಿ ಪಕ್ಕ ಎಂಕ್ಲ ಒಟ್ಟುಗಿತ್ತಿನಕ್ಲಗ್ಲ ಪಂಡದು ನಾ ಪಲಾಯ ಗುತ್ತಿಜ್ಜಿಡಲ್ಲ ಪಲಾಯಡಕ್ಕೇನೊಂದು ಪಲಾಯ ಗುತ್ತಿಜ್ಜಿನ ವಿಚಾರ ಯಾನ್ ಪಂದು ಮಲ್ತೊಂದು ಹೋಗ್ತೀನಿ ಇತ್ತೆ ಯಾನೇ ಅಲ್ಲ ಬಡಕಾಯ್ದ ಊರು. ಈ ನೇಮದ ವಿಚಾರ ದೈವಾರಾಧನೆದ ವಿಚಾರಡು ಪಂಪಿನ ಅಂಡ ಹೆಚ್ಚ ಪಂಡ್ರೆಗ್ ನಂಕದಾಲ ಆತ್ಮಲ್ಲ ಪ್ರಾಯದಲ್ಲ ಏನತ್ತು ಹಂಚಿನ ವಿಶೇಷವಾಯಿನ ಸಂಗಾತಿ ಪ್ರತಿ ಒಂಜೆಲ್ಲ ಇಂಕು ಗೊತ್ತುಂಡು ಪಂಪಿನ ವಿಚಾರದ ಇಜ್ಜಿ ಮನುಷ್ಯ ಐನಗೆ ತೆರೆಯನ್ನು ಅಷ್ಟಿಪ್ಪು ಯಾನು ಎಂಕು ಪೂರಾ ಗೊತ್ತುಂಡು ಯಾನು ತೆರೆಯೊಂದೆ ಪೂರ ಪ್ರತಿ ಒಂಜೆಲ್ಲ ತೆರೆಯೊಂದೆ ಮಾತೆರ್ಲಗೆ ಯಾನು ಬುದ್ಧಿ ಪನ್ಪೆ ಅವು ಪನ್ಪೆ ಇನ್ನು ಪನ್ಪೆ ಪಂಡ್ರೆಗ್ಲ ಸಾಧ್ಯ ಇಜ್ಜಿ ಅವು ಮನುಷ್ಯಗೆ ಬಂಡ ನನಲ ಕಲ್ಪನಾ ಹುಟ್ಟಿನ ಸೈನಟಲ ಕಲ್ಪನಾ ಎತೋ ಇಪ್ಪುಂಡು ಆಂಡ ಎಂಕ್ಲು ಹೆರೆನಕ್ಲು ಮಲ್ತೊಂದು ಬೈದಿನ ಕಟ್ಟೆ ಇಂಚನೇ ಇಪ್ಪು ಅಕ್ಲು ಆ ಕಾಲುಡು ನಡೆದು ಬೋಂಡು ಇತ್ತದ ಕಾಲಕ್ಕೆ ಸರಿಯಾದ ನಮ್ಮ ಸೇವೆ ಮಲ್ತೊಂದು ಬರೋದು ಎಂಕುಲು ಒಂಜಿ ಸೇವೆ ಮಲ್ಪನಕ್ಲನ ಇಲ್ಲ ಪಡ ಅಕ್ಲು ಸೇವೆ ಮಲ್ಪುನು ಏತ್ ಕ್ರಮಟ್ಟು ಏತ್ ಶ್ರದ್ಧೆಡು ಏತ್ ಭಕ್ತಿಡು ಮಲ್ಪುನು ಅಕ್ಲು ಎಂಕುಲು ಪೋನಾಗ ಕೋಲದಡೆ ಪೋನಾಗ ಎಂಕುಲು ಬಡ್ಚಾನ್ನ ಪೂರ ಮಾಲ್ತದೆ ಎಂಕುಲು ಕೋರಿ ಮೀನು ಮುನಸು ಮಲ್ತೊಂದು ತಿನ್ನೊಂದು ಬತ್ತೊಂದು ಪೋದು ಅವಲು ಪೋದು ಸೇವೆ ನಮ್ಮ ಮಲ್ಪುನತ್ತ ಆ ಸೇವೆಗೆ ಫಲಿತಾಂಶ ಪನ್ಪೇನೆ ಇಜ್ಜಿ ಅಷ್ಟು ಪಂಡ ದಾನಿ ಪಂಡ ಹೆಚ್ಚಿನ ಅಂಡಲ ಅಕ್ಲೆಗ್ಲ ಒಂಜಿ ದೋಷ ಬರು ನಂಕ್ಲ ಸೇವೆ ಮಲ್ಪನಾಕ್ಲಗ್ಲೇ ಒಂಜಿ ದೋಷ ಬರು ಅಂಚನೆ ನಮ್ಮ ಆಯ್ನಾತ್ ಅಕ್ಲೆಗ ಜಿಡಲ ಬಾಕಿದಗಲೆ ಜಿಡಲ ಯಾನು ಸೇವೆ ಮಲ್ಪೈತೆ ಯಾನು ಒಂಜಿ ಸೇವೆ ದಡೆ ಹೋಪೆ ಯಾನು ಪೋನಾಗ ಎನ್ನ ಭಕ್ತಿಯ ಪ್ರಕಾರವಾದ ಎನ್ನ ಶ್ರದ್ಧೆ ಪ್ರಕಾರವಾದ ಮದ್ಮಾಂಸ ಬಿಡುದು ಶ್ರದ್ಧೆಡು ಹೋದು ನೇಮ ಕಟ್ಟಿ ಅನ್ನ ಅಂಡ ಐಟು ಫಲಿತಾಂಶ ಎಂಕು ತಿಕ್ಕೊಂಡು
ಒಂದು ಭೂತ ಕಟ್ಟುಂಚಿನ ಅಂಟಲ್ಲ ಐಟ್ ಏನಾಂಡಲ್ಲ ತಪ್ಪ ಅಂಡಲ್ಲ ಆ ದೇವಿಯರ ಎಂಕಲೆ ಒಂಜಿ ಸಾಧಿತು ಕೊರಪೆ ಆ ದೇವಿಯರ ಒಂಜಿ ಮಾಪಿ ಕೊರಪೆ ಅಂಚನೆ ಎಂಕಲೆಗ್ಲ ಒಂಜಿ ನಾಲು ಕೊಡಿಟ್ಟು ಹೋದು ಕಟ್ನ ಭಾಗ್ಯ ಅಲ್ಲ ದೇವರ ಕೊರಪೆ ಅಂಚ ಐಕ್ ನಮ್ಮ ಭೂತಾರಾಧನೆ ಬೋರ್ಡ್ ಹಾಪಿನಿ ಪ್ರಥಮವಾದ ಎನ್ನ ಲೆಕ್ಕ ಪನ್ಪಿನಾಂಡ ಶ್ರದ್ಧೆ ಭಕ್ತಿ ಆಚಾರ ವಿಚಾರ ಸರಿ ಇತ್ತಿನ ಸೇವೆ ಮಲ್ದೆ ಅನ್ನಾಂಡ ಆ ಸೇವೆ ಗೊತ್ತಾಲ ತಂದರೆ ಎಂಕುಲು ಯಾನು ಅಜ್ಜರ್ನೊಟ್ಟಿಗೂ ಆ ಕಾಲ ಕೆಲವೊಂದಿಟ್ಟು ಹೋತೀನಿ ಎಲ್ಲಿ ಪುನಾಗ ಪೋಯಿನಿ ಅಜ್ಜರ್ನೊಟ್ಟಿಗೂ ಅಜ್ಜರ್ನೊಟ್ಟಿಗೂ ಪೋನಾಗ ಅಜ್ಜರ್ ಮಾಲ್ತು ಅಜ್ಜರ ಗಡ್ಡೆ ಪುದರ್ ಎತ್ತುಂಡು ಕೊಲ್ಕೆ ಬೈಲು ಪುಟ್ಟ ಪಂಡ ಭಾರಿ ಪುದರ್ದಾರೆ ಅಂಚನೆ ಪುದರ್ ಎತ್ತುಂಡಾರೆ ಆರ್ನ ಪುದರ್ ತಕ್ಕಾದ 6 ಇಂಚ ಮಲ್ತೊಂದು ಪೋಪೇರು ಅಕ್ಕಳು ಕೋಲ ಮಲ್ಪನಗ್ಲೆಗೆ 6 ಇಂಚಿನ ಬಂದ್ಪೇರು ಅವೇನು ಕೈನಂದು ಹೋಗ್ತೇವೆ ಆಂಡ ಅಂಚನೆ ಇತ್ತೆ ಎಂಬಳು ಮಲ್ಪ ಅನ್ಪಂಡ ಆಪುಜಿ ಆಂಡ ನಮ್ಮ ಆಸಾದಿ ಬುಡ್ದು ಪ್ರತಿ ಕೆಲವೊಂದು ವಿಚಾರ ದುಂಬುದಾಗಲು ಮಲ್ದೊಂದು 5 ದಿನ ಕಟ್ಟನೇ ಮಲ್ತೊಂದು ಬರಡು ಹಾಕೊಂಡು ಕೆಲವೊಂದು ವಿಚಾರ ಇತ್ತೆಗ ಕಾಲಗೂ ತಕ್ಕವಾದ ಅವೇನು ಬೇತ ಮಲ್ಕೊಡ ಹಾಕೊಂಡು ಅಂಚನೆ ಅದಕ್ಕೆಲ್ಲ ನೇಮ ಕಟ್ಟರೆ ಪೋನಾಗ ಒಂಜಿ ಒಂದು ಮಲ್ತ ಪ್ರತಿಯೊಂದು ವಿಚಾರಗಳ ಸಂಬಳ ಅವು ಒಂದು ಪ್ರತಿ ಒಂಜಲ ಕಮ್ಮಿ ಆಂಡಲ ಎಂಕ್ಲ ಹೆರೇರು ನಕಲು ಮಲ್ಪುನ ಎಂಚನೇ ಇಪ್ಪಡು ಅವಳು ಏತೇ ತಿಕ್ಕೋಡು ಅವು ತಿಕ್ಕುನ ವಿಚಾರ ಅಗ್ಲೆ ಗೆಜ್ಜಿ ಆ ಸೇವೆಯನ್ನು ಮಲ್ಪೋಡು ನಮ್ಮ ಅವು ನಂಗೆ ದೇವರ ಕೊರನ ಪಡಿ ಪಂಪಿನ ಆಧಾರವನ್ನು ಬತ್ತೊಂದು ಇದ್ದ ಮುಟ್ಟಲ್ಲ ಅಕ್ಕಲು ಮಲ್ತೊಂದು ಆರ್ನ ಜೀವಪ್ಪ ಮುಟ್ಟಲ್ಲ ಮಲ್ತೊಂದು ಏಕಲೆ ನಾವು ಹಿರಿಯರು ನಕಲು ಮಲ್ತೊಂದು ಬೈದೇರೆ ನನ್ನ ದುಂಬುಗ್ಲ ಎಂಕ್ಲು ಅಂಚನೆ ಮಲ್ತೊಂದು ಪೋಡಂದೇ ಎಂಕ್ಲ ಆಸೆ ಅಂಚನೆ ಇತ್ತದ ಕಾಣಿಸೋದೇವಾದ ಎಂಕು ಇಚ್ಚಿನಲ್ಲ ಒಕ್ಕ ಬತ್ತಿನ ಕಲೆ ಹೊರಂದೆ ಕೊಲ್ಲರೆ ಹಾಕೊಂಡ ಅಂಚನೆ ವಿಚಾರಗಳು ಎಂಕುಲಿತ್ತ ಕಾಲ ಸುಧಾರಣವಾದ ದೇತನಡೆ ಹಾಕೊಂಡು ಹೊಗಳಿಕೆ ಪಂಪಿನ ಉಂಟು ಧಕ್ಕೆ ಬಲಿ ಸೇವೆ ಪೂರ ಸ್ವಾಮಿ ಪ್ರತಿಯೊಂದಕ್ಕೆ ಸೇವೆ ಆದ ನಂತರ ಅಂಚನೆ ಪಕ್ಕ ಮಕ್ಕಳಿಗೆ ಧಕ್ಕೆ ಬಲಿ ಸೇವೆ ಅವು ಕಲಶದೊಂಬರೆ ಉಂಡು ಕೊಡ್ನೀರು ಪಂಪಿನ ಅವು ಪೂರ ಪತಾನ ಪರಪಿನ ಕ್ರಮ ಪೂರ ಉಂಡು ಅದಾಗ ಈ ಕೊಡ್ನೀರು ಬಣ್ಣಗ 4 ಜನ ಓರಿ ಕಲಸ ತುಂಬ ಇಲ್ಲದ ಯಜಮಾನ ಐನೈ ಕಲಸ ತುಂಬಂದು ಪೋಪಿನಿ ನಾ 9 ಜನ ಪೊಂಜೋಲು ಆರ್ತೆ ಬಟ್ಟಲು ಪಂಡದು ಅವೇನು ಪತಂದು ಪೋಪಿನಿ ಪಕ್ಕ ಇಂಚನೆ ಎಂಕುಲು 3 ಜನ ಒಂಜಿದ ರಡ್ಡು ದಕ್ಕೆ ಒಟ್ಟು 3 ಜನ ಪಾರೆ ಉಂಡು ಅಂಚನೆ ಅವೇನು ದೈವದ ಸ್ವಾಮಿನ ದೈವದ ಹೊಗಳಿಕೆ ಮಲ್ತೊಂದು ಹೋಗ್ತೀನಿ ಹೊಗಳಿಕೆ ಬಂಡ ಪ್ರಾರ್ಥನೆ ಲೆಕ್ಕನೆ ಹೊಗಳಿಕೆ ದೈವದ ಹೊಗಳಿಕೆ ಆಂಡ ಅವನು ಬಡಕೈ ಬಂಡ ಪೊಣದು ಪ್ರಾರ್ಥನೆ ಪನ್ಪಿನಿ ಕಮ್ಮಿ ಆಂಡಲ ಪ್ರಥಮವಾದ ಶಾಸ್ತ್ರ ತಾಯಿ ಆವರ್ದ ದುಂಬು ಎಂಕ್ಲು ಪೊಂಜು ಉಂತುದೊಂಜಿ 4 ಪ್ರಾರ್ಥನೆ ಪಂಡ್ರೆ ಉಂಡು ಒಂಜಿ 3 ಜನ 5 1 ಜನ 2 ಜನ ಇಂಚ ಪನ್ಪನ ಒಂಜಿ 3 ಆವೋಡು ಒಂಜಿ 5 ಆವೋಡು ಒಂಜಿ ವರ್ಮ ಆವೋಡು ಇಂಚ ನಮ್ಮ ಪೊಂಜೋರು ದುಂಬುಡು ದಿಂಚಲ ಮಲ್ತಂದು ಬತ್ತಿನ ಕಟ್ಟವು ಅವು 3-4 ಪ್ರಾರ್ಥನೆ ಪನ್ಪಿನಿ ಅಡೇ ಕೈದು ಮಲ್ಪುನು ಅಗಳೊಂಜಿ ವೀಳ್ಯ ಪಟ್ಟಿ ಅವು ಕಂಡ ಎಣ್ಣೆ ವೀಳ್ಯ ಕೊರಪಿನ ಕ್ರಮನೆ ಎಣ್ಣೆ ಒಂಜಿ ಲೋಟದ ಎಣ್ಣೆ ಒಂಜಿ 4 ಲೋಟದ ಎಣ್ಣೆ ಕೊರಪಿರು ಪಕ್ಕ ವೀಳ್ಯ ಪಟ್ಟಿ ಉಂಡ ಬಜ್ಜೆ ಪಚ್ಚರೆ ಒಂದು ಕೊರಪೇರು ಅವೇನು ಪತ್ತೊಂದು ಕೊರಪಿನಿ ಐದು ಪಕ್ಕ ಸೇವೆ ಸ್ಟಾರ್ಟ್ ಶುರು ಮಾಡ್ಕೊಂಡು ಅಂಚನೆ ಈ ತೆನಕೈದ ಕ್ರಮ ಪ್ರಕಾರವಾದ್ದು ಬಣ್ಣ ಬಾಡ್ನಾಗ ಪ್ರಾರ್ಥನೆ ಪನ್ಪುನು ಬಕ್ಕ ಅವಳು ಅಣಿಯರ್ದು ಒಂದು ಪ್ರಾರ್ಥನೆ ಅಣಿಯರ್ದ ಬಕ್ಕ ಪ್ರಾರ್ಥನೆ ಪಂಡ್ರೆ ಉಂಟು ಪ್ರಾರ್ಥನೆ ಪನ್ಪಂಡು ಯಾನ್ ಕಲ್ಗುಡ ಕೋಲ ಕಟ್ಟಿ ಅಂದ ಯಾನೇ ಸುರುಟು ಪ್ರಾರ್ಥನೆ ಪನ್ಪು ಪಿರಾವಳಿಯರ ಅಂಡಲ್ಲ ಅಂಡು ಪ್ರಾರ್ಥನೆ ಪನ್ಪು ಎಂಕುಲು ಅವಳು ಪಂಜು ಪ್ರಾರ್ಥನೆ ಪಂತಿದ್ದೇನೆ ಪಂಡ್ರೆ ಗೆಜ್ಜಿ ಯಾರೆಲ್ಲ ತುಂಬುದಾಗಲು ಬಂದಿಪ್ಪರು ಇತ್ತೆ ಎಂಕಲ ಬಿಡದೆ ಅವಳು ಬೈತೆ ಇತ್ತದ ಎಲ್ಲ ಬರ್ಪುಜರು ಪ್ರಾರ್ಥನೆ ಪಂಡ್ರೆ ಬರ್ಪುಜರು ನುಂಬುದಾಗಲು ಬೈದಿಪ್ಪೇರು ಹಾಗೆ ಎಂಕುಲು ತೂತಿಚ್ಚಿ ಅಂಡ ಅವೇ ಎಂಕುಲು ಏರು ಭೂತ ಕಟ್ಟಿದ್ರು ಅಕ್ಕಲು ಪ್ರಾರ್ಥನೆ ಪನ್ನೊಂದು ಹೋಗ್ತೀನಿ ಅಕ್ಕಲು ಪಿರಾವಡಿ ಏನೆಲ್ಲ ಪನ್ನೊಂದು ಅಕ್ಕಲಿಗೆ ಸರಿಯಾದ ಎಂಚ ಬಂಡೇರು ಅಂಚನೆ ಪನ್ನೊಂದು ಹೋಗ್ತೀನಿ ಅಂಚನ ಎಂಕುಲ ಊರದ ಕ್ರಮ.
ಎಂಕಲ್ನ ಊರದ ಕ್ರಮ ಪ್ರಕಾರವಾದ ಕ್ರಮ ಪ್ರಕಾರ ಪನ್ಪಿನ ಪನ್ನಾಗ ಎಂಕುಲು ಎಂಕಲ್ನ ಅಜ್ಜರ ಒಟ್ಟಿಗೂ ನಾವು ಪೋಂದಿದ್ದೆ ನೆಲ್ಲಿ ಪುನಗರ ಪೋಂದಿದ್ದೆ ಅದಾಗಲ ಎಂಕಲ್ನ ಜಾತಿ ಕೊರಪಿನ ಮರ್ಯಾದೆ ಉಂಡೆ ದೈವ ಕೊರಪಿನ ಮರ್ಯಾದೆ ದೈವ ಪನ್ಪಿನ ಒಂಜಿ ಶೈವ ಪನ್ಪಿನ ಮಾತೆಲ್ಲ ಒಂಜಿ ಭಕ್ತಿವಾದ ವಿಚಾರ ಮರ್ಯಾದೆಲ್ಲ ಕೊರಪೇರು ಇತ್ತೆ ಬಂದಾಗ ಇತ್ತೆ ಕಾಲ ಸುಧಾರಣೆ ಆದ ಇತ್ತೆದ ಸೇವೆದಡೆ ಹೋನಾಗ ದುಂಬಿಡ್ದು ಎತ್ತೋ ಹೆಚ್ಚ ಎಂಕ ಕೊರಪಿನ ಎಂಕಲೆ ಕೊರಪಿನ ಮರ್ಯಾದೆ ಆಗ್ಬಿಡು ಪಕ್ಕ ಪ್ರತಿ ಒಂದು ವಿಚಾರಡ್ಲ ಎಂಕಲೆಗೆ ದುಂಬುದಕ್ಕಲೆ ನೆಂಚ ತೂತೇರೆ ಎಂಕಲೆಗೆ ಸಾಧಾರಣ ಗೊತ್ತಜ್ಜಿ ಎಂಕಲೆ ಎಂಚ ಗೊತ್ತುಜ್ಜಿ ಇತ್ತೆದ ಕಾಲ ಪ್ರಕಾರವಾದ ಸುಧಾರಣೆ ಪ್ರಕಾರವಾದ ಕೋಲದಡೆ ಹೋನಾಗ ಒಂಜಿ ಎಂಕಲೆ ಒಂಜಿ ಬರ್ಲೆ ಪುಲ್ಲೆ ಚಾರ್ ಕೊರಪಿನಿ ನೀರು ಚಾ ಉನಸು ಐವು ಉಂದು ಪೂರ ಎಂಕಲೆ ಒಂಜಿ ಭಾರಿ ಕ್ರಮ ಪ್ರಕಾರವಾದ ಮರ್ಯಾದೆ ಕೊರಪಿನ ಭಾರಿ ಕ್ರಮ ಅಂಚನೆ ಇತ್ತೆ ಎಂಕುಲೆಗೆ ಒಂಜಿ ನೇಮ ಕಟ್ಟರೆ ಪೋನಾಗಲ ಎಂಕುಲ್ಲ ಅಡೆಗೆ ಒಂಜಿ ಇಲ್ಲದಾಗಲ ಎಂಕಲೆ ಒಂಜಿ ನೇಮ ಓಡನ್ನು ಪನ್ನಾಗ ಅಡೆ ಪೋಪಿನಾಂಡ ಭಾರಿ ಖುಷಿ ದಾವನಾಗ ಎಂಕಲೆ ಒಂಜಿ ಮರ್ಯಾದೆ ಕೊರಪೆರತ್ತ ಅವಳು ಎಂಕಲೇನು ಸಸಾರಡು ತೂಯರಂದಂಡ ಆ ಜಾಗ ಪೋರೆ ಮನಸ್ಸಾಪಚ್ಚಿ ಇತ್ತಿದ ಕಾಲ ಪೋಂಡ ಆತುಂಜಿ ಬೆಲೆ ಕೊರಪೇರು ಅಂಚ ಅಡೆಲ್ಲ ಪೋನಾಗ ಅಂಕರು ಎಂಚಿನ ಜನಕ್ಲೇನು ಪೂರಲ್ಲ ಎತ್ತವರ ಆಪಚ್ಚಿ ಎಂಕ್ಲೆ ಸರಿ ಕಟ್ಟ ಹತ್ತಿನ ಆ ಜಾಗಕ್ಕೆ ಸರಿ ಇತ್ತಿನ ಜನಕ್ಲೇನು ಎದವ ಓಡಾಪುಂಡು ಎಂಕುಲ್ಲ ಪೋನಾಗ ಒಂಜಿ ಕ್ರಮಕ್ಕೆ ತಕ್ಕ ಅದು ಹೋಗಡಾಪುಂಡು ಎಂಕ್ಲೆಗ್ಲ ಒಂಜಿ ಧರ್ಮ ಪನ್ಪಿನ ಬೋಡು ಬಕ್ಕ ಎಂಕ್ಲೆಗ್ಲ ಒಂಜಿ ಭಕ್ತಿ ಪನ್ಪಿನ ಬೋಡು ಅಂಚನೆ ಧರ್ಮ ಪ್ರಕಾರವಾದ ಇತ್ತದ ಪೋದು ಸೇವೆ ಮಾಡ್ಬೋದು. ಎಂಕಲೆ ಅಜ್ಜರೆಗ್ಲ ಈ ನೇಮದ ವಿಚಾರಡು ಜನಪದ ಅಕಾಡೆಮಿಡ್ ಸನ್ಮಾನ ಮಾಡ್ಕೊಂಡು ಆಡಿದ ಬಕ್ಕ ಎಂಕುಲ ಯಾನು ಸೇವೆ ಕಟ್ಟ ಸರ್ಮ ಕೆಲ ವರ್ಷ ಆಯ್ಬಕ್ಕ ಎಂಕುಲ ಜಾನಪದ ಅಕಾಡೆಮಿಡ್ ಎಂಕುಲ ಸನ್ಮಾನ ಮಲ್ತೀರು ಅಕ್ಕ ಒಂಜಿ ದೇವಸ್ಥಾನಕ್ಕೆಲ್ಲ ಕೊಡಿಡು ಮಂಡಾಡಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಕಾಡ್ತೆಮ್ಮ ದೇವಸ್ಥಾನಡುಲ್ಲ ಎಂಕ್ ಸನ್ಮಾನ ಮಲ್ತೀರು ಬಕ್ಕ ಬ್ಯಾಲ್ತೂರು ಭದ್ರಮಾಂಕಾಳಿ ದೇವಸ್ಥಾನಡುಲ್ಲ ಸನ್ಮಾನ ಮಲ್ತೀರು ಬಕ್ಕ ಬಾಳೆಕೆರೆ ಮುಡುರಾಯಿಗುಳಿ ದೇವಸ್ಥಾನ ಅಲ್ಪಲ ಸನ್ಮಾನ ಮಲ್ತೀರು ಎಲ್ಲ ಒಂಜಿ ಕೊಡಿ ಎಂಕುಲ ಏನೋ ಒಂಜಿ ನಾಮ ಒಂಜಿ ಸೇವೆ ಮಲ್ದಿನ ಐಕಲಿಗೆ ಆಯ್ತಿನ ಒಂಜಿ ಏನೋ ಒಂಜಿ ಕಿರು ಕಾಣಿಕೆ ಎಂಕಲೆ ಕೊರ್ದು ಒಂಜಿ ಅವೆಲ್ಲ ಒಂಜಿ ಸನ್ಮಾನ ಪ್ರಕಾರವಾದ ಮಲ್ಪುನತೆ ಅಂಚ ಮಲ್ತೀವಿ ಕೆಲವು ಕಡೆ ಮಲ್ದೀರ ಎಂಕಲೆ. ಈ ಕೋಲ ನೇಮ ಸೇವೆ ಪನ್ಪಿದೆ ಭೂತಾರಾಧನೆ ಪನ್ಪಿನಿ ದೈವಾರಾಧನೆ ಭೂತಾರಾಧನೆ ಪನ್ಪಿನಿ ದುಂಬುದ ಕಾಲುಡ್ಲ ಇತ್ತುಂಡು ಇಜ್ಜಿ ಪನಾಯ ಆಂಡ ಇಂಚ ಇತ್ತಿತ್ತೆ ಪಂಡ ಜಾಸ್ತಿ ಆವಂದೇ ಪೋತೀನಿ ಅವು ಕಮ್ಮಿ ಆತಿಜ್ಜಿ ಯಾವ ವಿಚಾರಲ ಪ್ರಥಮವಾದ ಜಾಸ್ತಿ ಆದ ಐದು ಬಕ್ಕ ಕಮ್ಮಿ ಆವದು ಪೋಟು ಕೆಲವೊಂದು ವಿಚಾರ ಕಮ್ಮಿ ಆವದು ಪೋಪು ಈ ಭೂತಾರಾಧನೆ ದೈವಾರಾಧನೆ ಅಂಚಾರ್ದು ಮುಂದು ದಿನಾಡು ಜಾಸ್ತಿ ಒಂದೇ ಪೋವಂದತ್ತಂದೆ ಕಮ್ಮಿ ಆತಿಜಿ ಅನ್ನು ಪಂಪಿನ ಜಾಸ್ತಿ ಎಂಚ ಆತಿನ ಪನ್ನಾಗ ಇತ್ತದ ಜಮೀನೆಲ್ಲ ಇತ್ತದ ದುಂಬುದಗುಲು ಕೇನೊಂದು 15 ವಿಚಾರನು ಎಂಕುಲು ಒಂಜಿ ಜಾಪುಡು ದೈವ ಇತ್ತುಂಡೆಗೆ ಆ ದೈವನೊಂಜಿ ನಮ್ಮ ಜೀರ್ಣೋದ್ಧಾರ ಮಾಡು ಮಲ್ಪೊಡು ಅಕ್ಕ ಎಂಚಾಂಡಲ ಒಂಜಿ ಕೊಟ್ಟಿಗೆ ಪೋನಾಗ ಯಾವ ಒಂಜಿ ವಿಚಾರನ ಮಲ್ಪುನಾಗ ಒಂಜಿ ಸ್ಥಳಟ್ಟು ಪೋದಿತ್ತು ನಾಗ ಒಂಜಿ ದೈವ ಸಾನ್ನಿಧ್ಯಡು ಸೇವೆ ಆವನಾಗ ಎಂಕಲ ಜಾಗದ ದೈವ ಉಂಡು ಆ ದೈವಗಳು ಒಂಜಿ ಸಾನ್ನಿಧ್ಯ ಮಲ್ಪಡು ಜೀರ್ಣೋದ್ಧಾರ ಮಲ್ಪಡು ಅವಲ್ಲ ಒಂಜಿ ಎಂಕಲ್ಲ ಒಂಜಿ ನ್ಯಾಮ ಮಲ್ತದೆ ಒಂಜಿ ಆಚೆ ದೇವರಿಗೆ ಕೃಪೆಗೆ ಪಾತ್ರ ಆವೋಡನ್ನು ಪನ್ಪಿನ ಇತ್ತೆ ಜನಕ್ಲ ಒಂಜಿ ಒಂದು ಅಣ್ಣ ಪ್ರತಿಯೊಂದು ವಿಚಾರ ಭಕ್ತಿ ಪನ್ಪಿನ ಇತ್ತೆ ಜಾಸ್ತಿ ಒಂದು ಹೋಗ್ತದೆ ದುಂಬುದ ಕಾಲುಡು ಅಂತೆ ದುಂಬುದ ಕಾಲುಡು ಸೇವೆ ಅಂಚಿನ ಪರಿಸ್ಥಿತಿ ಮಾತ್ರ ಕಷ್ಟ ಇರ್ತದೆ ಅದಗದ ಪರಿಸ್ಥಿತಿ ಮಾತ್ರ ಪೂರ ಪ್ರತಿ ಒಂಜಿನ ದೈವ ಸಾನ್ನಿಧ್ಯ ಇತ್ತಂಡಲ್ಲ ಅವೇನು ಜೀರ್ಣೋದ್ಧಾರ ಮಲ್ಪರೆಗೂ ಪಕ್ಕ ಅಂಚನೆ ಸೇವೆ ಮಲ್ಪರೆಗ್ಲ
ಭಾರಿ ಭಂಗ ಇತ್ತು. ಇತ್ತದ ಕಾಲ ಸುಧಾರಣೆ ಪ್ರಕಾರವಾದ ಓಲೋಲು ಕೋಡಿ ಇತ್ತಿನ ದೈವವನ್ನು ಪೂರ ಮಣೆ ಮಂಚ ಇತ್ತಿನ ಉಳೈದು ಮಣೆ ಮಂಚ ಇತ್ತಿನ ದೈವವನ್ನು ಅದೆತ್ತದು ಉಳೈದು ಸರಿ ಹತ್ತಂದು ಪಂಡದು ಅವೇನು ಉಪ್ಪಿದೆ ಕಾಣತ್ತದು ಐಕ್ ಬೋಡ ಆಯ್ನ ಸಾನವನ್ನು ಕಟ್ಟದು ಅವಳು ಬೋಡ ಹತ್ತಿನ ಪ್ರತಿಷ್ಠಾಪನೆ ಮಾಡ್ತದೆ ವಿಜೃಂಭಣೆಟ್ಟು ಸೇವೆ ಮಾಡ್ತಂದು ಬರ್ಪೆದಿರ್ತದೆ ಕಾಲ ಅಂಚನೆ ತುಂಬ ಅಂಚೆ ಇತ್ತಿಜ್ಜಿ ಉಂಡ್ರೆಗೆ ಬಂದ ಅದಾಗ ಕೆಲವೊಂದು ವಿಚಾರಡು ಭಾರಿ ಭಂಗ ಇತ್ತುಂಡು ನಮ್ಮಕ್ಕಳು ಸೇವೆ ಮಲ್ಪನಾಗ್ಲೆಲ್ಲ ಭಂಗ ಮಲ್ಪನಾಗ್ಲೆಲ್ಲ ಭಂಗ ಎಂಕ್ಲೆಗ್ಲ ಭಂಗ ಅಂಚಿನ ಪರಿಸ್ಥಿತಿ ಇತ್ತು. ಅದಾಗ ದೈವಾರಾಧನೆ ಪಂಪಿನ ಭಕ್ತಿ ಜನ್ ಪನಾಯನ್ ಭಕ್ತಿ ಅದಾಗಲ ಇತ್ತುಂಡು ಭಕ್ತಿ ಅದಾಗಲ ಇತ್ತುಂಡು ದೈವ ಅಕ್ಲು ಪನ್ನಿ ಲೆಕ್ಕನೆ ಇತ್ತುಂಡು ದೈವ ಪಣ್ಣ ದುಂಬಿದ ಕಾಲೋಡು ಒಂಜಿ ಹಿರಿಯರ್ನಗಲು ಇನ್ನ ಪಂಡಲ ಅವೇನು ಮಲ್ದಿನ ದೈವ ಎತ್ತೋಲ್ಲ ಎತ್ತೋ ಸಂಗತಿ ನಡೆದು ಹೋಗ್ತಾನೆ ಅಂಚನೆ ಇತ್ತ ಕಲಕಾರಣಿಕ ಸೇವೆ ಒಂದು ಪೂರ ಜಾಸ್ತಿ ಮುಂದೆ ಬರ್ತದೆ ಅಂಚನೆ ಪ್ರತಿ ಒಂಜಿ ಗೋಡೆಡ್ಲ ಒಂಜಿ ದೇವಸ್ಥಾನ ಅವೇ ಇಂಚಿನೋ ಇತ್ತಿನ ದೈವನು ಇಂಚಿನೋ ಇತ್ತಿನ ಸ್ಥಾನನು ಅವೇನು ಸರಿ ಮಾಡ್ತದೆ ಐಟ್ ಅನ್ನ ಸಂತರ್ಪಣೆ ಮಲ್ಪಡು 4 ಜನ ಲೆಫ್ಟ್ ಆವಡು ಪಕ್ಕ ನಮ್ಮ ಸೇವೆ ಪಂಪಿ ನಮ್ಮ ಗ್ರಾಮಡ ಆಪಿನವಡು ಇಲ್ಲಡ ಆಪಿನವಡು ನಮ್ಮ ಕುಟುಂಬ ರಾಶಿ ಸೇರೋಡು ಕುಟುಂಬ ಪೂರ ಒಟ್ಟಾವಡು ಪಕ್ಕ ಅಂಚ ನೆರೆಕರೆಗಳು ಪನ್ನೋಡು ಅಕುಲ್ಲ ಬರೋಡು ಪಂಡ ಮಲ್ಪುನ ಒಂಜಿ ಸೇವೆ ಪಂಪಿನ ಪೊರ್ಲುಡಾವಡು ಪಂಪಿನ ಮಾತಿರ್ಲ ಒಂಜಿ ಆಶೆ ಅಂಚನೆ ಇತ್ತದ ಜನಕಲ್ನ ಪ್ರೋತ್ಸಾಹ ಪಂಡ ಇತ್ತದಾಗ ದುಂಡ ಕಾಲಡಂಡ ಒಂಜಿ ಸೇವೆ ಮಲ್ಪನಾಗ ಪ್ರೋತ್ಸಾಹ ಕೊರ್ಪಿನಾಗಲ್ಲ ಕಮ್ಮಿ ಪಂಡ ಇಜ್ಜಂತ ಮನ ಕೊರೊಂದು ಇತ್ತೇರು ಅಂಡಲ ಆಕ್ಲಾಗಲ ಭಂಗ ಇಪ್ಪುಂಡು ಇಂಚಾದು ಇತ್ತ ಅಂಚಾತು ಮಾತಾಡಲ್ಲ ಸೇವೆ ಒಂದು ಸ್ಥಾನ ಕಟ್ಟುವೆ ಅಂತ ಪನ್ನಾಗ ಏರ್ಲ ಎರಡದಾಲ ಇಜ್ಜ ಪನ ಏರ್ ಇತ್ತದ ಈ ಸೇವೆಗ ಸ್ಥಾನ ಮಲ್ಪಂಡ ಅಂಡ ಮರ ಎನ್ನಲೆ ಕಡೆ ತಿಪ್ಪಾಡು ಯಾಕೆ ಹೊರಪೆ ಉನ್ನಸ ಮಲ್ಪಂಡ ಎನ್ನಲೆ ಕಡೆ ತಿಪ್ಪಾಡು ಮರ ಹೊರಪೆ ಅಂಚನೆ ಪ್ರೋತ್ಸಾಹ ಕೊರ್ಪಿನಗಳು ಸೇವೆಗೂ ಪಕ್ಕ ಇಂಚಿನ ದೇವಸ್ಥಾನಗಳು ದೈವಸ್ಥಾನ ಡಾಪಿನ ಸೇವೆಗಾವಡು ಪ್ರತಿ ಒಂಜಿ ದೈವದ ಕಾರ್ಯಕ್ಕೆ ಪಣ್ಣಾಗ ಮಾತಿರ್ಲ ಐಕ್ ಒಂಜಿ ಬೆಲೆ ಕೊರ್ಪುನು ಬೊಕ್ಕ ಐಕ್ ಒಂಜಿ ಸಹಕಾರ ಮಲ್ಪುನು ಪ್ರತಿ ಒಂಜಿ ವಿಚಾರಲ ದುಂಬುಡ್ದು ಇತ್ತನೆ ಹೆಚ್ಚ. ಇತ್ತೆ ನಮ್ಮ ಈ ದೈವ ಚಾಕ್ರೆ ಮಲ್ಪನಾಗಲು ಸಾಧಾರಣ ಮಟ್ಟಿಗೂ ಈ ತುಳುನಾಡು ದಾಂಡ ಶ್ರಾವಣ ಮಾಸ ಬಕ್ಕ ಸಾಧಾರಣ ಆಟಿ ಮುಟ್ಟಲ ಸೇವೆ ಹಾಕೊಂಡು ಆಟಿ ತಿಂಗಳು ಮುಟ್ಟಲ ಸೇವೆ ಇಪ್ಪುಂಡು ಕೆಲವು ಕೊಡೆ ಪ್ರತಿ ಒಂದು ಕೊಡೆ ಸೇವೆ ಇಪ್ಪುಂಡು ದರ್ಶನ ಸೇವೆ ಇಪ್ಪುಂಡು ಇಂಚಿನ ಪ್ರತಿ ಒಂದು ಸೇವೆ ಇಪ್ಪುಂಡು ಆಂಡ ಐಕ್ ಪೋಪಿನ ನೇಮ ಕಟ್ಟುನಾಗ್ಲ ಆವಡು ಬೇತೆ ಐತ ದೈವದ ಚಾಕ್ರಿ ಮಲ್ಪುನಾಗ್ಲ ಆವಡು ಕೆಲವೇರು ಬೇತೆ ಬೇಲೆಗ್ಲ ಪೋಪೇರು ಕೆಲವೇರು ಆ ಬೇಲೆನೆ ಬುಡ್ದು ಒಂದೇ ಬೇಲೆಗಾದು ಒಂದಕ್ಕೆ ಅದು ಬೇತೆ ಬೇಲೆಗೆ ಪೋವಂದೆ ಒಂದೇನೆ ದೈವದ ಚಾಕ್ರಿನೇ ಮಲ್ತೊಂದು ಬರೋಡು ಪನ್ಪಿನ ಆಧಾರ ಬತ್ತೊಂದು ಅವೇನೇ ಮಲ್ತೊಂದು ಪೋಪೇರು ಅಂಚನೆ ಕೆಲವೇರಿಗೇನು ಪಣ್ಣಾಗ ಪ್ರತಿದಿನ ದೈವದ ಚಾಕ್ರಿನೇ ತಿಕ್ಕುಜಿ ವಾರಕ್ಕೆ ಒಂಜಿ ದಿನ 2 ದಿನ ತಿಕ್ಕಂಡು ದೈವದ ಚಾಕ್ರಿ ತಿಕ್ಕಂಡ ಬೇತೆ ದಿನ ಖರ್ಚುಗಾವಡತಿ ಐಕಾದು ಖಾಲಿ ದೈವದ ಏನೇ ಇತ್ತಂದಲ್ಲ ಯಾನ್ ಇಂಚನ ಮಲ್ಪೆ ಐಕ್ ನಿನ್ನೆಲ್ಲ ಸೇವೆ ಮಲ್ಪೆ ಎನ್ನ ದಿನದ ಪಡಿಲ ಮಲ್ಪೆ ಪಂಡದು ದೇವರ ನಟ್ಟೊಂದು ಏನಂತ ಕೆಲಸವನ್ನು ಮಲ್ತೊಂದು ಪೋಪೆ ಐಕ್ ದೈವದಾಲ ಮೂನುಂಚಿ ಏರಂಡಲ ಏರೆ ಕೆಲಸ ಕಾರ್ಯ ಮಲ್ತೊಂದು ತಿನ್ಪೆ ಅಂದ ಪನ್ನಾಗ ವಾ ದೇವರ್ಲ ಮೂನುಜ್ಜರ ಬೊಕ್ಕ ಒಂಜಿ ಗಡ್ಡಿ ಪತ್ತದು ತುಳುನಾಡು ಗಡಿಯಾಯಿ ಬೊಕ್ಕ ಬೇತೆ ಬೇಲೆ ಪವರ ಇಜ್ಜನ್ನು ಅದೇ ಅಂಚನೆ ನಮ್ಮ ಕನ್ನಡ ಬಡಕ ಇಡ್ಲ ಅಂಚನೆ ಕ್ರಮ ಉಂಡು ಒಂಜಿ ದೈವಗೆ ಎಣ್ಣೆ ಆಯ್ಬೇಕ
ಬೇತೆ ಬೇಲೆ ಮಲ್ಪರೆ ಬಲ್ಲಿ ದೈವಸ್ಥಾನಡೆ ದೈವದ ಚಾಕ್ರಿನೇ ಮಲ್ಪಡನ್ನು ಉಂಟು ಅಂಚನೆ ಅಂತ ಗಡಿ ಬತ್ತಿನಾಗಲ್ಲ ಎಣ್ಣೆ ಬತ್ತಿನಾಗಲ್ಲ ಬೇತೆ ಬೇಲೆ ಭೂ ಪೂಜೆ ಒಂದೆಣ್ಣೆ ಮಲ್ತೊಂದು ಪೋಪೇರಿ ನೇಮ ಕಟ್ಟುನಾಗಲ್ಲ ಅಂಚನೆ ಇಂಚಿನ ಕೊಡಿರೆ ಎಣ್ಣೆ ಹತ್ತಿನಾಗಲು ಬೇತೆ ಕಟ್ಟಿಡು ಬೋದು ಬೇರೆ ಬೇತೆ ಬೇಲೆ ಪೂರ ಮಲ್ಪುಜಾರೆ ಸೊ ನೇಮನೆ ಮಲ್ತೊಂದು ಪೋಪಿನಿ ಯಾನ್ ಯಾನ್ ಅದಾಗ ಮತ್ತು ಒಂಜಿ ಪಂಡೆ ಸುರುಟು ಬಂದಿತ್ತೆ 10 ವರ್ಷ ಹುಡುಗು ಇತ್ತೆ ಮುಟ್ಟೆಲ್ಲ ಸೇವೆ ಮಾಡ್ಕೊಂಡು ಬೈದಿನ ಆಂಡ ಅದಾಗ ಸೇವೆ ಸೇವೆದ ಅಜ್ಜರು ಮಲ್ತೊಂದು ಇಪ್ಪನಾಗ ಸೇವೆ ಅಜ್ಜರು ಮುಟ್ಟು ಬಾಂದಿತ್ತೆ ಸೇವೆ ಸೇವೆದ ಒಂದು ದಿನ ಕಳಿಬೇಕ ಬೇತೆ ಬೇಲೆಲ್ಲ ಮಲ್ತೊಂದಿತ್ತೆ ಆಂಡ ಐತೆ ಸಾಧಾರಣ ಒಂಜಿ 22 ವರ್ಷ ಆಂಡು ಬೇಲೆಗ್ಲ ಬೇತೆ ಬೇಲೆಗೆ ಪೂಜೆನ ಸೇವೆದ ಮಾರ್ಚ್ ಎಂಕಲೆ ಕಯಮ್ಮ ಪಂಪಿನ ಮಾರ್ಚ್ 17 ಜನವರಿ 14 ತಾರೀಕು ಶುರುವಾಯಿನಿ ಜನವರಿ 17 ತಾರೀಕು ಮುಟ್ಟ ಕಟ್ಕಟ್ಲೆ ಉಂಟು ಐಡ್ದ ಬಕ್ಕ ದಿನ ಹಾಪಿನಿ ದಿನ ಅದು ಸಾಧಾರಣ ಮೇ ತಿಂಗಳು ಮುಟ್ಟ ಸೇವೆ ಹಾಕ್ಕೊಂಡು ಆ ಸೇವೆನೆ ಮಲ್ತೊಂದು ಹಾಪಿನಿ ಐಡ್ದ ಬಕ್ಕದ ದಿನ ಇಲ್ಲಡೆ ಇಪ್ಪು ಬೇತೆ ಬೇತೆ ವಾಯಿಲ್ ಬೇಲೆ ಪೋಪಿನ ಏನು ಪೋಪಜ್ಜಿ ಪೋಪಜ್ಜಿ ತುಂಬ ಒಂದಿತ್ತೆ ಇತ್ತೆ ಪೋಪಜ್ಜಿ ಇತ್ತೆ ಹಾಪುಜ್ಜಿ ಒಂದು ಬೇಲೆ ಪೋಪಜ್ಜಿ ಇಂಚನೆ ಇಲ್ಲಡೆ ಇಪ್ಪುನು ಮತ್ತು ಬೇತೆ ದಿನ ಇಂಚ ದರ್ಶನ ಕೂಡ ಹೋಗ್ತೆ ದೈವ ದರ್ಶನ ಸ್ವಾಮಿ ದರ್ಶನ ಇಪ್ಪುನು ಗುಳಿಗೆ ದರ್ಶನ ಇಂಚ ಪಂಜುಲಿ ದರ್ಶನ ಇಂಚ ಎರಡಲ್ಲ ಪಂಡ ಒಂಜಿ ದರ್ಶನ ಮಾತು ಹೊರಪರಾಕೇಂಡ 10 ಪರಾಕೇಂಡ ಹೋದು ದರ್ಶನ ಮಾತು ಹೊರದು ಹೊರಪೆ ಹತ್ತೆ ಅರ್ಥಂದ್ರೆ ಬೇತೆ ತಲ ಬೇಲೆ ಪೋಪುಜನ ಅದಾಗ ಆಕಾರುಡು ಎಪ್ಪುನ ಅಜ್ಜರ್ನ ಕಾರುಡು ಪೂರ ಏನೋ ಪೂರ ಮಲ್ತಂದಿತ್ತಿರೋದಾನೆ ಗೊತ್ತಿಜೆ ಆಂಡಲ ಎಡ್ದೊಪ್ಪು ಕೇನೊಂದಿತ್ತೇನ ನೇಮ ಕಟ್ಟುನಂಡ ಪಾಳೆ ಒಕ್ಕ ಕೇಪಲ ಒಕ್ಕ ಬೊಮ್ಮೆ ಇಂಚನೆ ಪೂರ ಒಂದೇನೆ ಪೂರ ಮಲ್ತೊಂದು ಒಳ್ಳಿ ಬಂಗಾರ ಇತ್ತುಂಡು ಇಜ್ಜಿಂದ ಪನಯನ ಬೊಳ್ಳಿ ಬಂಗಾರ ಇತ್ತು ಅಂಚಿನ ಸಾನ ಕೊಡಿ ಸಾನದಲ್ಪ ಅಕ್ಕಲು ಆನಿಗೆ ಕೊರ್ಬಿನಿ ಆಯ್ತು ಮನದಾನೆ ಅಕ್ಕಲು ದೇತೋನು ಅಂಚನೆ ಇತ್ತು ಇತ್ತಿದ್ದೆ ನೇಮ ಕಟ್ಟು ನಕಲು ಅಕ್ಕಲೆ ತಕ್ಕ ಅದು ಎಂಕಲೆಗೆ ಬೋರ್ಡ್ ಒಂದು ಪನ್ಪಿನ ನೈನ್ ಪೂರ ಮಲ್ತೊಂದು ಅಕ್ಲೆ ಬೋರ್ಡ್ ಹಾಪಿನ ಡ್ರೆಸ್ಸುಲು ಅಕ್ಲೆ ಬೋರ್ಡ್ ಹಾಪಿನ ತರೆ ಕಟ್ಟು ನಾವೋಡು ಕೆಬಿನ ಗಗ್ಗರ ಅಕ್ಲೆಕ್ಲೆಗೆ ಬೋರ್ಡ್ ಹಾಪಿನ ಗಗ್ಗರ ಅವು ಒಂದು ಪೂರ ಹೊತ್ತೊಂದು ಇತ್ತದ ವಿಚಾರ ಇತ್ತದ ಕಾಲ ಸುಧಾರಣೆ ಪ್ರಕಾರವಾದ ಅವೇನು ಹೆಚ್ಚ ಮಲ್ತೊಂದು ಬೈದೇರು ಪಕ್ಕ ತೂವರೆಗ್ಲ ಹೆಚ್ಚ ಪೊರ್ಲು ಆಗೋಡು ಒಂಜಿ ಕೊಡಿಗೆ ಒಂಜಿ ಗ್ರಾಮದ 4 ಜನ ಒತ್ತಿನಕ್ಲೆಗ ಎಂಚಿನ ನೇಮ ಕಟ್ಟಿನ ಪಾಪ ಇಜ್ಜಿ ಡ್ರೆಸ್ ಇಜ್ಜಿ ತಲೆ ಕಟ್ಟಿನ ಒಂಜಿ ತರಪಟ್ಟ ಇಜ್ಜಿ ಒಂಜಿ ಕೆವಿನ ಇಜ್ಜಿ ಕೋರದಾಡೆ ಇಜ್ಜಿ ತಲೆಮನೆ ಇಜ್ಜಿ ಪನ್ಪಿನ ಅಕ್ಷರ ಒಂದು ದಾಲಜ್ಜಿ ಎಂಚ ಅನ್ನಲ್ಲ ಒಂದು ಸಾಲ ಮೂಲ ಮಲ್ದ ಅನ್ನಲ್ಲ ಏನೋ ಏನೋ ಒಂಜಿ ಲೆಕ್ಕಗೂ ಇಂಕ ಆವೂಡೊಂದು ಪನ್ಪಿನ ಆದ ಇಪ್ಪುಂಡ ಒಂಜಿ ಕೋಳಿ ಪುದರ್ ಕಡೆ ಮನಸ್ಸಿಪ್ಪುಂಡು ಐಕೆ ತಕ್ಕ ಅದು ಈ ಕಾಲ ಸುಧಾರಣೆ ಪ್ರಕಾರವಾಗಿ ಅವೇನು ಮೂರ ಮಲ್ತೊಂದು ಹೋಗ್ತೇವೆ ಪಕ್ಕ ಸಾನುಡು ಕೆಲವೊಂದು ಸಾನುಡು ಐಕ್ ಬೋರ್ಡ್ ಹಾಪಿನ ಪ್ರತಿ ಒಂಜಿಲ ಇಪ್ಪುಂಡು ಅಣಿ ಇಪ್ಪುಂಡು ತಲಪಟ್ಟ ತಲಮಣಿ ಕಿವಿನ ಇವು ಒಂದು ಊರಿಗೆ ಕಡಿಸಲೆ ಪ್ರತಿ ಒಂಜಿಲ ಸಾನುಡು ಇಪ್ಪುಂಡು ಪ್ರತಿ ಒಂಜಿಲ ಸಾನುಡು ಇಪ್ಪುಂಡು ಅವು ನಾಮದಡೆ ಪೋನಾಗ ತಾಲ ಪತನ್ ಪೋರ ದಾಲೆ ಇಜ್ಜಿ ಎಂಕುಲು ಅಂಗೀಜರ ಪತನ್ ಪೋರ್ನಲ್ಲ ಯಾವ ಪಕ್ಕದ ಪೂರ ದೈವ ಕಟ್ಟುನ ಪೂರ ಅವಲೇ ಸಾನದಲ್ಲೇ ಇಪ್ಪುಂಡು ಅವನ್ನ ಎಂಕುಲು ಪೋಪು ಕೂಡಲೇ ಅವೇನಂಜಿ ಕೂಡ ಪಾಡೋದು ಎಂಕಲೆ ಪೂರ ಅವಿಂದೆತ್ತು ಕೊರ್ಪೇರು ಹರಿವಾಣಗೂ ದುಂಬದ ಕಾಲಗಳು ಕೂಡ ಕಾಲದ ಕಾಲ ಸುಧಾರಣೆ ಮಾಡೋದು ಹರಿವಾಣ ಪಾಡೋದು ಕೊರ್ಪೇರು ಅವೇನು ಕಾಟದು ಮನದಾನೆ ಆಯ್ತಾ ಮನದಾನೆ ನ್ಯಾಮ ಮುಗಿಬೇಕು ಅಕ್ಲೆ ಹೇಳ್ಕೊಡೋದು ಬರ್ತೀನಿ ಕೆಲವೊಂದು ಸ್ಥಾನಗಳು ಕೆಲವೇ ಸಾನದು ಇಪ್ಪುಜ್ಜಿ ಆಂಡ ನೇಮ ಕಟ್ಟಡ ಹಾಕೊಂಡು ಅವಳು ಪೋದು ದಾಲ ಇಜ್ಜಿಡ ಅಂಚಿನ ಬರ್ರೆ ಆಪುಂಡ ಇಜ್ಜಿ ಐಕ್ ತಕ್ಕಾದು ಐಕ್ ಬೋಡಾದು ಪ್ರತಿ ಒಂಜಿ ವಸ್ತುಲ್ಲ ಐನೇ ಮಲ್ತೊಂದು ಅಂಗೀಜಾರಲ್ಲ ಕೆಲವೊಂಜಿ ಸೇವೆ ಮಾಡ್ಕೊಂಡಾಗಲು ಪಸತ್ತು ನೇಮ ಕೊರ್ಪಿನಾಗಲು ಪಸತ್ತು ಸಾನು ವಕ್ಕಿಲಾದ ಸೇವೆ ಕೊರ್ಪಿನಾಗಲು ಪಸತ್ತು ಅಂಗೀಜಾರ ಮಲ್ಪೇರು ಅಂಚನೆ ಕೆಲವು ಸಾನ ವಕ್ಕಿಲಾಗುದು ದೇವತೆ ಕಾಲು ದಿನ ಪ್ರತಿ ನೇಮಗಳ ಅಂಗಿ ಒಂದು ಮಲ್ಪರೆ ಹಾಪುಜಿ ಏನ ಬಂಡ ಅಂಗೀಜಾರ ಕೊರ್ರೆ ಹಾಪುಜಿ ಅಂಚನೆ
ಎಂಕುಲು ಮಲ್ತೊಂದು ಪೋಡು ಹಾಕೊಂಡು ಎಂಕುಲು ಪತ್ತೊಂದು ಪೋಡು ಆಂಡ ವರ್ಷಗೂ ಒಂಜಿ 4-5 ಜೊತೆ ಹಿಂಗೆ 10 ಜೊತೆ ಬಲ್ಲೊಂದು ಪಕ್ಕ ಕೆಲಸ ಅನ್ನೋಡ್ಲ ಚಿಪ್ಪುಂಡು ಇಂಚ ಪರಕದೆ ಇಂಚ ಕೊರ್ಪೆ ಅಂಚ ಇಂಚನೆ ಈತ ಬೊಳ್ಳಿ ಬಂಗಾರದ ಹಣ್ಣು ಇತ್ತನಲ್ಲ ಆಂಡ ಸಿರಿಕಿತ್ತಿನ ಮಹತ್ವ ಇಕ್ಲು ಹೆಚ್ಚು ಸಿರಿಕಿತ್ತಿನ ಮಹತ್ವ పొరలు పనిపిన సిరి అని కట్టదు నేమో అనుకునే పొరలు అండ్ ఇత్తದ ಕಾಲ ಸುಧಾರಣೆ ಮಾತ್ರ ದುಂಬದ ಕಾಲ ಮಲ್ತೊಂದು ಇತ್ತೇರಿ ಒಳ್ಳೆದಾಣಿ ಇಪ್ಪುಂಡು ಐಕ್ ಬೊಳ್ಳೆದಾಣಿ ಇತ್ತಂಡಲ್ಲ ಉಳಾಣಿ ಬೊಳ್ಳೆದ ಬಿದೈ ಸಿರಿತಾನೆ ಮಾಡ್ಕೊಂಡು ಎಕ್ಕೆಲ್ಲವಡು ಉಂದಾವುಡು ಅಣಿ ವಾಯ ಇತ್ತಂಡಲ್ಲ ಪಿರಾಡು ಸಿರಿ ಕಟ್ಟೋಡು ಪೆರಿಪತ್ತೆ ಕಟ್ಟೋಡು ತುಂಬು ಐಕ್ ಸಿರಿ ಕಟ್ಟದೆ ಪೆರಿಪತ್ತೆ ಕಟ್ಟೋಡು ಹಂಚ ಸಿರಿ ಕಟ್ಟಂದೆ ಒಳ್ಳ ಆಪುಜಿ ವಸ್ತು ಇತ್ತಂಡಲ್ಲ ಬಳ್ಳಿ ಬಂಗಾರ ಇತ್ತಂಡಲ್ಲ ಸಿರಿ ಇಜ್ಜಂದೆ ಹೇಪುಲ ಇಜ್ಜಂದೆ ಸೇವೆ ಮಾಡ್ತಾರೆ ಆಪುಜಿ ಅಂಚನೆ ಬೊಂಬೆಲ ಬೋಡು ಪಾಲೆ ಬೋಡು ಕೇಬಲ ಬೋಡು ಒಂದು ಪೂರ ಸೇವೆ ವಸ್ತು ಪಾಂದಾವು ಪೂರ ಪ್ರತಿ ಒಂಜಿ ವಿಚಾರಲ ಪ್ರತಿ ಒಂಜಿಲ ಬರ್ತದೆ ಪೂರ ಸೇವೆ ಬೋಡಾಪಿನ ವಸ್ತು ಅಂಚನೆ ಇತ್ತದಲ್ಲ ಚಿಕ್ಕ ಕಾಲದ ಪ್ರಕಾರವಾದ ಅವೇನು ಪೂರ ಬೇತೆ ನಮ್ಮಿಂದ ಪೂರ ಮಲ್ತೊಂದು ಪೋತೇವೆ ಅವು ಮಲ್ಪರೆ ಬಲ್ಲಿ ಅಂತ ಪಂಡ್ರೆ ಸಹ ಆಪುಚ್ಚಿ ರಂಜು ಕೊಡಿಗೆ ಬೋರ್ಡ್ ಹಾಕೊಂಡು ಅಂಚ ಮಲ್ತೊಂದು ಪೋಪೇರು ಅಂಚ ಎಂಕುಲು ಬಡಕೈದ ಕ್ರಮ ಪ್ರಕಾರವಾದ ಎಂಕುಲು ಬಂಡ ಅವಳು ಹೆಚ್ಚು ಆಪಿನಿ ಬಡಕೈಡು ಸ್ವಾಮಿ ಮನೆ ಸೇವೆ ಅಂಚದ ವಿಚಾರ ಅವಳು ಬಡಕೈದ ಊರುಡು ಪ್ರತಿ ಬೇತೆವಾದ ಓಲೆಕ್ಕಡು ಪನ್ಪೇರು ಎಂಕುಳು ಪನ್ಪಿನಿ ನ್ಯಾಮ ಕೋಲನೇ ಪನ್ಪಿನಿ ಬಡಕೈದ ಕೋಲ ಪನ್ಪಿನಿ ಸ್ವಾಮಿ ಕೋಲನೆ ನಿಜವಾದ ಆಟ ಹತ್ತವು ಸ್ವಾಮಿ ಕೋಲಡು ಕ್ರಮ ಪನ್ಪಿನ ದುಂಬೆಂಚಿತ್ತನ ಅವೇ ಕ್ರಮ ಉಡುಪೊಂದು ಉಂಡು ಬೇತೆ ವಿಚಾರಕ್ಕೆ ಅವೇ ಕ್ರಮ ಬೇತೆ ಆ ಕ್ರಮದ ವಿಚಾರಡು ಬದಲಾವಣೆ ಹೆಚ್ಚು ಅವೇ ಕ್ರಮ ಉಂಟು ಪ್ರಥಮವಾದ ಶೇಷಪಾಡ್ನು ಐಡದ ಬೊಕ್ಕ ಸ್ವಾಮಿ ಕೋಲ ಹಾಪಿನಿ ಐಡದ ಬೊಕ್ಕ ಸ್ವಾಮಿ ಕೋಲ ಅದು ಬಬ್ಬರಿ ಕೋಲ ಹಾಪಿನಿ ಬಬ್ಬರಿ ಕೋಲ ಅದು ಗ್ರಾಮಕ್ಕೂ ಸಂಬಂಧಪಟ್ಟಿನ ದೈವದ ನಂದಿ ಕೋಲ ಮಲ್ಪುನು ಐಡದ ಬೊಕ್ಕ ಚಮಡಿ ಕೋಲ ಮಲ್ಪುನು ಐಡದ ಬೊಕ್ಕ ಗುಳಿಗ ಕೋಲ ಮಲ್ತದ್ದು ಕೊಡ್ನೀರಿಗೆ ಹೋಗ್ತೀನಿ ಕೊಡ್ನೀರು ಬರ್ತದೆ ಕೊಡ್ನೀರು ಬರ್ತದ್ದು ಕಲಶ ತುಂಬುನು ಅಂಚನೆ ದೈವದ ಹೋಗಲಿಕ್ಕೆ ಮಲ್ತೊಂದು ಪೋಪಿನಿ ವರ್ಂಬ ಮೂಜಿ ಜಂಡ ಐನು ಮಡಿ ಪಂಡ ಆ ಮಡಿ ಪಾಡ್ದು ಆ ಮಡಿತ ಮಿತ್ತು ಕಲಸತ್ತು ತುಂಬಿನ ಉಂತೊಂದು ದೈವ ಹೋಗಲಿಕ್ಕೆ ಮಾಡ್ಕೊಂಡು ಆಡಬೇಕು ಅಲ್ತ ಸುದಕ್ಬೋದು ಅವೇ ನೀರು ಬತ್ತೊಂದು ಪಕ್ಕ ಬರ್ತದ್ದು ಈ ಜೋಕ್ಲಿನ ಕುಳ್ಳಾದ ಆ ನೀರು ಮೈಪರ ಉಂಡು ಅಂಚಿನ ಕ್ರಮ ಆಂಡ ಅವು ದುಂಬುದ ಕ್ರಮಾನೇ ಮಲ್ತೊಂದು ಇತ್ತದ ದುಂಬೆಂಚ ಮಲ್ತುಂಡು ಇತ್ತ ತೆನಕಾಯ್ದ ಕಟ್ಟಿನ ಪ್ರಕಾರ ಎಂಚ ದುಂಬದ ಕಟ್ಟುಂಡು ಅಂಚನೇ ಕಟ್ಟನ್ನು ಮಲ್ತೊಂದು ಪೋಪೇರಿತ್ತಲ್ಲ ಆ ಕಟ್ಟು ಬದಲಾವಣೆ ಮಲ್ಪುಜು ಕಟ್ಟುನ ವಿಚಾರಡು ಈ ವಸ್ತುದ ವಿಚಾರದ ಹೆಚ್ಚು ಕಡಿಮೆ ಇತ್ತುಂಡಲ್ಲ ಕಟ್ಟು ಎಂಚ ಉಂಡು ಅಂಚನೆ ಮಲ್ಪೇರು ಬಡಕೈಡ್ಲ ಅಂಚನೆ ದುಂಬು ಎಂಚ ಮಲ್ತೊಂದು ಪೋಪೇರು ಅಂಚನೆ ಇತ್ತಲ್ಲ ಮಲ್ತೊಂದು ಪೋಪೇರು ಆಗ ಚಪ್ಪರ ಬಡಕಾಯಿ ಪಂಡ ಕೊಡಿಯಡೆ ಪನ್ಪಿರೆ ಕಮ್ಮಿ ಕೊಡಿಯಡೆ ಪನ್ಪುಜರು ಸ್ವಾಮಿನ ಈ ಸ್ವಾಮಿ ಮನೆ ಪನ್ಪಿನ ದೇವಸ್ಥಾನಡು ಚಪ್ಪರ ಪಾಡ್ದು ಐಕ್ ಇದು ಕೊಡಿಯಡಿನೇ ಚಪ್ಪರ ಅಂದ್ರೆ ಅವಳು ಕನ್ನಡ ಚಪ್ಪರ ಮೂಲು ಬತ್ತಂಡ ಕೊಡಿಯಡಿ ರಡ್ಲ ಸರಿ ಆಂಡ ಐಕ್ ಬೇವುಡಾಪಿನ ಮೇಲ್ಕಟ್ಟು ಒಂದು ಪೂರ ಪಾಡು ಬೇಲಿ ಕಟ್ಟನು ಅವು ಎಂಚ ಕ್ರಮ ಉಂಡು ಅಂಚನೆ ಮಲ್ತೊಂದು ಪೋಪಿನಿ ಅಕ್ಕ ಬೇತೆ ವಿಚಾರ ಉನಾಸು ದುಂಬು ಉನಾಸಿಜ್ಜಿ ಏರು ಚೇ ಮಲ್ಪು ಅಕ್ಲು ಉನಾಸು ಪಾಡ್ನು ಎಂಕಲೆ ಇರ್ತದೆ ಇಜ್ಜಂಡ ಎಂಚಿನ ಒಂದು ಪ್ರಕಾರವಾಗಿ ಇಲ್ಲಡು ಮಲ್ತಂದು ಸ್ವಲ್ಪ ಸೇವೆ ಮಲ್ಪುನು ಇತ್ತೆ ಅಂಚತ್ತು ಇತ್ತೆ ಆ ಸೇವೆ ಮಲ್ಪುನಾಗ 4 ಜನ ಒಟ್ಟಾದು ಅವೇ ನಮ್ಮ ಸೇವೆ ಮಲ್ಪುನು ನಮ್ಮ ಕುಟುಂಬ ರಾಶಿಯವರು ಪೊರ್ಲು ಡಾವುಡು ಆ ಸೇವೆ ಅಂದಿದ್ದು ಪಂಡದು ಅದು ಉಣಸ ಆವಡು 4 ಜನ ಲೆಪ್ಪುಡು ಆವಡು 4 ಜನ ಬರೋಡು ಮಾತೆಲ್ಲ ಊರು ಗುಣಸ ಆವಡು ಅಂತ ಪಂಡದು ಮಾತೆಲ್ಲ ಒಟ್ಟ ಒಂದು ಸೇರಿದು ಒಂದು ಮಲ್ತದ್ದು ಪೊರ್ಲು ಸೇವೆ ಮಲ್ಪೇರು ಮತ್ತೆ
ಪ್ರತಿ ಮಂಜೂರ್ಲ ಬಡಕಾಯಿಡ್ಲ ಅದೇ ಪ್ರಕಾರವಾದ ಖರ್ಚೆಲ್ಲ ಸೇವೆಲ್ಲ ಮಲ್ಪೇರು ಖರ್ಚೆಲ್ಲ ಮಲ್ಪೇರು ದಾಲ ಅದು ಒಂದಿಚ್ಚಿ ಕಾರ್ಡು ಸೇವೆ ಮಲ್ಪನಾಗ ಸಂಪೂರ್ಣ ದುಂಬದ ಕಾರ್ಡ ಇಂಗ್ಲ ಅಜ್ಜೇರ್ಲ ಇಂಗ್ಲ ಇಲ್ಲಿ ಅಜ್ಜೇರ್ಲ ಪಕ್ಕ ಹಕ್ಕಲು ಪೂರ ಸೇವೆ ಮಲ್ಪನ್ನು ಇಪ್ಪನಾಗ ಎಂಕುಲ ಇದ್ದರು ಏಕುಲು ಸೇವೆ ಮಲ್ಪರೆ ಫೋನಾಗೆಲ್ಲ ಪನ್ಪೇರು ಈಚಿನ ಲಕ್ಷ್ಮಣ ನಿನ್ನ ಸೇವೆ ಇದು ನಿನ್ನ ಅಜ್ಜ ಒಂಜಿ ಸೇವೆ ಮಲ್ತುಂಡ ಒಂಜಿ ಗುಳಿಗ ನೇಮ ಮಲ್ತುಂಡ ಅವ ನಮ್ಮದು ಅವನು ಪೂರ ಮುಂಬೈಗೆ ಹೋಗೋವರ ಇತ್ತೆ ಪೂರ ಮಲ್ಪುವ ನಿಗಳು ಸೇವೆ ಪನ್ಪೇರು ಆಂಡ ಅವೆಲ್ಲ ಎನ್ನ ಪ್ರಕಾರವಾದ ಎರೆಗ್ಲ ದೂರು ಆಕಲೆಗ್ಲ ದೂರು ಪನ್ಪಿನ ಪಂಪಿನ ಅಕ್ಲೆಗ್ಲ ದೂರು ಪನ್ಪಿನ ಅತ್ಯಾನ ಕಟ್ಟುನ ಅಕ್ಲೆಗ್ಲ ದೂರು ಪನ್ಪಿನ ಅತ್ತು ಆಂಡ ಅವೇನು ಇಂಚ ದುಂಬದಾಗಲ ಇಂಚ ಮಾಡ್ಕೊಂಡು ಬರ್ತೀರಿ ಅಂಚನೆ ಆಕಳು ಮಲ್ತಿನ ಅತ್ತೇ ನಮ್ಮ ತೀರಂತಿಲ್ಲ ಇದೆಲ್ಲ ಎಲ್ಲೇ ಮಟ್ಟು ನಾಂಡಲ್ಲ ಕ್ರಮಕ್ಕೆ ತಂದಿ ಲೆಕ್ಕ ಕ್ರಮೋಟು ಮಲ್ಪೋಡು ಅವೇನು ತತ್ತು ಲಾಂಡಲ್ಲ ತತ್ತು ಬೋಂಡಲ್ಲ ಅವೇನು ಸರಿ ಮಲ್ತಂದೇ ಪೋಡಂದತ್ತಂದೆ ಸರಿ ಮಲ್ಪರೆ ಬಲ್ಲಿ ಅವು ಮಲ್ದಿನ ತಪ್ಪು ಕಾಣ್ತಿನ ಅತ್ತು ಅವ್ರು ಸರಿ ಮಲ್ತಂದು ಪೋಡು ಕ್ರಮಕ್ಕೂ ತಕ್ಕನ ಅದು ದುಂಬಿಂಚವನ್ನು ಹೇಳತ್ತೇರಿ ಅಂಚನೆ ನಲ್ತೊಂದು ಈ ದೈವಾರಾಧನೆ ಬಂತೀನಿ ಅಂಚನೆ ಕ್ರಮದ ಪ್ರಕಾರವಾದ ದುಂಬಿತ್ತಿನ ಹೆಂಚಿನ ಕಟ್ಟದ ಪ್ರಕಾರವಾದ ಪೋಡನ್ನು ಬಂತೀನಿ ಎಂತ ಅಂಚ ಮಲ್ತೊಂದು ನೆಂಕ್ಲು ದುಂಬೆಂಚ ಮಲ್ತೇರಿ ಅಂಚನೆ ಮಲ್ತೊಂದು ಅನ್ನಾಂಡ ಜನಕ್ಲೆಗೆ ಬತ್ತಿಲಾ ಕುಟ್ಕೊಂಡು ಒಂಜಿ ಕಠಿಣ ಮಿತ್ತ ಆಶಲಾ ಬರ್ಕೊಂಡು ನಮ್ಮ ಕ್ರಮಕ್ಕೆ ಸರಿಯಾದ ಅಕಲು ಬಂದ್ಪೇರು ಅಂದತ್ತು ಎಂಕುಲೆಗ ಆಧಾರ ಎಂಕುಲ್ನ ಧರ್ಮ ಪ್ರಕಾರವಾದ ಸತ್ಯ ಧರ್ಮ ಪ್ರಕಾರವಾದ ಹಿರಿಯರು ಮಲ್ತಿನ ಮಲ್ತೊಂದು ಬೈದಿನ ಕಟ್ಟನ್ನು ಮಲ್ತೊಂದು ಬರ್ತೀನಿ ಆ ತಂದೆ ಆ ಎಂಕಲೆಗೂ ಆ ಭಗವಂತ ಪರಮಾತ್ಮ ಕೊಡ್ತೀನಿ ಆ ಪಡಿಗೆ ದಾಲ ತೊಂದರೆ ಆಗೊಂದು ಲೆಕ್ಕ ಮಲ್ತೊಂದು ಪೋಪಿನ ನಮ್ಮ ಧರ್ಮ ಅವೇ ಪ್ರಕಾರವಾದ ಮಲ್ತೊಂದು ಪೋವುದು ಪಂಪಿನ ಆಧಾರ ಬರ್ಕೊಂಡು ಮಲ್ತೊಂದು ಪೋಪಿನಿ ನಾನು ನ್ಯಾಮ ಕಟ್ಟಿನ ವಿಚಾರಡು ಪಂಪಿನಿಯನ್ನು ಎಂಕು ಮರೆಯಲು ಆವಂದಿನ ವಿಚಾರ ಪಂಪಿನ ದುಂಬು ಭದ್ರಮಾಂಕಾಳಿ ಕಟ್ಟಬ್ಯಾಲ್ಪೂರು ಭದ್ರಮಾಂಕಾಳಿ ದೇವಸ್ಥಾನಡು ಒರಿ ಬಡಕೈದ ಬಾರ್ಪೂರು ಕಿಟ್ಟ ಪಂಪಿನ ಅವರು ಸೇವೆ ಮಲ್ತೊಂದಿತ್ತೇರು ಅದರ ಆರು ಕೆಲವೋ ವರ್ಷ ಮಲ್ತೊಂದಿದ್ದಾರೆ ಇಂಚಿನೂ ಪ್ರಕಾರ ಒಂಜಿ ಕ್ರಮೋಡು ಮಲ್ತೊಂದಿತ್ತೇರು ಆಂಡ ಆನಿತ ದಿನವೂ ಲಾಸ್ಟ್ಗೆ ಆರು ನಡ ಪಂಪಿನಿ ಒಂದೇಕ ಈ ಕ್ಷೇತ್ರವು ಸರಿಯಾದ ಸೇವೆ ಮಲ್ಪನಾಯ ಬಂಡ ಇಂದು ನಿನ್ನಡ ಸಾಧ್ಯ ಉಂಟು ಪನ್ಪಿನ ಇನ್ನಡ ಸಾಧ್ಯ ಉಂಟು ಬಂಡೇರು ಎನ್ನಡ ಈ ವರ್ಷ ನಿಕ್ಕೆ ಬರ್ಕೊಂಡು ಮಾತೆಲ್ಲ ನಿನ್ನಡನೇ ಪನ್ಪೇರು ಅವು ನಿಕ್ಕತ್ತಂದೆ ಬೇತಾಗಲೆ ಪೂಜೆ ಅಂತ ಬಂಡೇರಾರು ಅಂಡಲ ಯಾನ್ ದಾಲ ಒಂದೆ ಎನ್ನಡ ಎನ್ನಡ ದಾಲ ಎಷ್ಟದಲ ಆಡಂಬರದ ವಸ್ತು ಪೂರ ಎನ್ನಡ ಇತ್ತಿದ್ದಲ್ಲ ತಲಮಣಿಲ ಕೆಬಿನ ಪೋರದಾಡ ಇತ್ತಂಡೆ ಎನ್ನಡ ಅಂಕಿ ಜಾರ ಇತ್ತಂಡೆ ಅವೆಂದು ಪತ್ತೊಂದು ಹೋದು ಆರೇಗೆ ಪೂರ ಪ್ರತಿಯೊಂದು ಈರಿಪ್ಪನಾಗ ಎಂಕುಲು ಕಟ್ಟುನ ಸರಿಯತ್ತು ಎಂಕಲೆ ಎರಿಯಾರೆ ಇದು ಅಂಚ ಈರೆ ಮಲ್ಪೊಡಂದು ಪಂಡೆಯನು ಆರೆಡ ಪಂಡದು ವಸ್ತು ಪೂರ ಪೊರ್ದು ಆರೆಗೆ నేను ಪೂರ ಕಟ್ಟದ ಬಿಡುದು ಆರಡನೆ ಒಂಜು ವರ್ಷ ಸೇವೆ ಮಲ್ಪಾಯ ಆಯ್ತ ಮರದಾನೆ ವರ್ಷ ಆರು ತೀರ್ದು ಹೋಯ್ಯಾಕ ಅವು ಆ ಕ್ಷೇತ್ರದ ಸೇವೆ ಪಂಪಿನ ಬೇತೆಗಳಗಾಣಿ ಆ ಬೇತೆಗಳಗಾಯಿ ಪಕ್ಕ ಆರು ಇಂಚ ಪಂಡೇರು ಅಂಚನೆ ಬರ್ಪಿಗೋ ರಡ್ಡೆ ಒಂಜಿ ವರ್ಷ ಮಧ್ಯೆ ಒಂಜಿ ವರ್ಷ ಆಯ್ತು ಪಕ್ಕಂಜಿ ವರ್ಷಕ್ಕೆ ಎಂಕೇ ಬರ್ತದೆ ಆ ಕ್ಷೇತ್ರ ಏನೋ ಹೊನಾಗ ಅವಳು ಪೂರ ಕೇಂಡೇರು ಏರು ಕಟ್ಟು ಕೇಂಡಾಗ ಎಲ್ಲ ಕಟ್ಟಿರು ಈ ಜನ ಉಲ್ಲೇರತ್ತ ಅಂದ ಪಂಡ್ಯಾನು ಅಂಡಲ ಆರೊಂಜಿ ಬಣ್ಣ ಆ ಪಾತ್ರೆ ನಮ್ಮ ಮನಸ್ಸು ನೆನಪುಡುಂಡು ಮನಸ್ಸು ಬುಂಡು ನಿನ್ನಡ ಆಪುಂಡೊಂದು ಪಂಡೇರು ಆರು ಎನ್ನಡ ಆವಂದೆ ಬಂದಿನ ಅತ್ತಾರು ಎಂಚಿನೂ ಇಪ್ಪು ಇಜ್ಜಂಡ ಆಯೇನೇ ಆಲೇ ಅಪ್ಪೇನೆ ಆಡ ಪಣ್ಣಾಯಿನ ದಾನ ಹಿಂಗೆ ಗೊತ್ತಿಜ್ಜಿ ಅವೇ ದಿನ ಕಟ್ಟೊಂದು ಹೋಗಿ ಆ ವಿಚಾರ ನಿಕ್ಲ ಬಣ್ಣ ಪಾಡ್ದು ಲೆಕ್ಕದ ಫೋನಾಗ
ಆರನೇ ಬುಧರ್ ಬಂದು ಹೋಗ್ಯಾನ ನಿಕ್ಲ ಬಂದು ಹೋಗ್ಯಾನ ಅವಂಜಿ ಮರೆಯಲ್ಲ ಘಟನೆ ಘಟನೆ ಎಲ್ಲ ಒಕ್ಕ ಯಾಪಲ ಎದ್ದು ಬರ್ತಾನೆ ಎನ್ನ ಜೀವ ಬಂದ್ಬಿಟ್ಟ ಮರೆಯಲ್ಲ ಸಾಧ್ಯ ಇಚ್ಚಾವು ಅವಂಜಿ ನಿಜವಾದ ವಿಚಾರ ಅವು ಆ ನ್ಯಾಮದ ವಿಚಾರಡು ಬ್ಯಾಂತೂರು ಭದ್ರಮಂಕಾಳಿ ದೇವಸ್ಥಾನದ ಮಂತ್ರಿಗಣ ಕಾಲದ ವಿಚಾರಡು ಸಾಧಾರಣ ಎಂಚನೆ ಪಕ್ಕ ಸೇವೆದ ವಿಚಾರಡು ಪಂಡ ಒಲ್ಲ ಅಂಚಿನ ವಿಚಾರ ಘಟನೆ ನಡೆತಿನ ಇನ್ನು ಇಜ್ಜಿ ಇದ ಮುಟ್ಟ ಹಾತಿಜ್ಜಿ ಅಂಚಿನ ಅವರೆಗ್ಲದ್ ನನ್ನ ದುಂಬುಗ್ಲ ಅಂಕ್ಲ ಎಂಕ್ಲ ಅರಬಲ್ಲಿ ಅಂಚನೆ ನ್ಯಾಮ ಕಟ್ಟುನಗಳು ಎಷ್ಟೋ ಜನ ಇರ್ತೀವಿ ಎದಗ್ಲ ಅಂಚಿನ ಆ ಘಟನೆಗೆಲ್ಲ ಬರ್ರೆ ಬಲ್ಲಿ ಮತ್ತೊಂಡಲ ಆ ದೇವಿಯರಕ್ಕೆ ನೀನು ರಕ್ಷಣೆ ಮಲ್ತೊಂದು ಹೋಗಡತ್ತಂದೆ ಪಂಪನ ತಂದೆ ಬೇತ ದಾಲಪನಯನ ಅಂಚನೆ ಮಾತಿರ್ಲ ನ್ಯಾಮ ಕಟ್ಟುನಗಳ ಅವರು ದೈವದ ಚಾಕ್ರಿ ಏರು ಮಲ್ಪೇರು ದೈವ ಆರಾಧನೆ ಏರು ಮಲ್ಪೇರು ಇಲ್ಲಿ ಮಾತಿರಲಿ ಅಡ್ಡ ಕೊಡಂದೇ ಮನಸ್ಸಿನ ತಂದೆ ಬಯಸಿದ್ದಿ ಅಂಚನೆ ಬೇತದಾಲ ಘಟನೆದಾಲ ಇತ್ತೆ ಒಂಜಿ ಭೂತ ದೈವ ಕಟ್ಟುನಂಡ ಒಂಜಿ ಇಂಚಿನ ದೈವ ಅಂದು ಪ್ರಥಮವಾದ ಎಣ್ಣೆ ಬಾತು ಪಡೇರಿ ಬಾತಿ ಎಣ್ಣೆ ಕೊರ್ದು ಮೀದ ಬತ್ತದು ಬಣ್ಣ ಕುಳ್ಳು ಇವಾಗ ಆಯೇಕು ಸರಿಯಾದ ಬಣ್ಣ ಇತ್ತ ನೇಮ ಕಟ್ಟುನು ಪಂಜುರ್ಲಿ ನೇಮ ಅಂಡ ಪಾಡು ವಿಷ್ಣುನಾಮನೇ ಪಾಡು ಅಣ್ಣ ಅದು ಪ್ರಥಮವಾದ ನಂದು ಅರ್ಧಾಲ ಪೂಜೆ ಪಕ್ಕ ಕಣ್ಣಿಗೆ ಮೈ ಪಾಡು ಹಿಡಿದ ಪಕ್ಕ ನಾಮ ಆಯ್ತು ಸೈಡ್ಗೆ ರಾತ್ರಿ ಮುದ್ರೆ ದೀಪ ಹಾಕಿ ಕೋರದಾಡೆ ಬರ್ಪಾಯಿಜ್ಜಿ ಪಂಜುರ್ಲಿ ನೇಮ ಹುಳಿಗ ನೇಮ ಕಟ್ಟುನಂಡ ಐಕೇ ಆದಂಥ ಆಯ್ನ ಬಣ್ಣ ಅವೇನು ಮಾಡ್ಕೊಂಡು ಹೋಗ್ತೇನೆ ಅಣ್ಣ ಈ ಮೃತ್ಯು ಕಲ್ಬುಡ ನೇಮ ಅಂಡ ಐಕ ತಕ್ಕ ಆದ ನೇಮ ಅಂಡ ವಾ ಬಣ್ಣ ವಾ ಕಲ್ಬುಡ ನೇಮ ಅಂಡ ವಾ ಬಣ್ಣ ಬಾಡಿನಲ್ಲ ವಾ ಒಂದೇನು ಬಾಡಿನಲ್ಲ ಸುಣ್ಣದ ಬಟ್ಟ ಮಾತ್ರ ಒರಂಬದಿ ಓಡಿ ಸುಣ್ಣದ ಬಟ್ಟ ಒರಂಬದಿ ಓಡಿ ಮಂತ್ರ ದೇವತೆಗಳು ಅಂಚನೆ ದೀಪೇರು ಕಲ್ಬುಡಗಳು ಅಂಚನೆ ದೀಪೇರು ಅಕ್ಕ ಬೇದ ದೇವ ಅನಗ ಬೇದ ದೇವ ಐಕ್ಲೆ ಪಿನಲ ರೀತಿದ ಅಂಡ ತತ್ತದು ಒಬ್ಬಜರ ಮಾತ್ರ ಅವೇಕ ಒಬ್ಬೊಂದು ಪ್ರಕಾರವಾದ ಒಬ್ಬೊಂದು ರೀತಿಯ ಮತ್ತೊಂದು ಒಬ್ಬಜರ ಬಣ್ಣ ಮಾಡಬೇಕು అంటే ಆ ಪಾಂಡ ಐತೆ ಒಂಜಿ ಬೇತ ಅವೇ ಬಣ್ಣ ಬೇತನ ಮನೆ ಅದು ಪಾಡ್ಬೇಕು ಅಂಚ ಅವೇನ ಮಲ್ತೊಂದು ಒಪ್ಪೇರತ್ತಂದೆ ಆಧುನಿಕವಾದ ಪ್ರತಿಯೊಂದು ಬೇತನ ಮನೆ ಮಲ್ತೊಂದು ಒಬ್ಬಜರ ಪಂಪಿನ ಅಂಜ ಅದ ಅನ್ನ ನಮ್ಮ ನೇಮ ಸಾಧಾರಣ ಇತ್ತೆಲ್ಲ ನೇಮ ಕಟ್ಟಬೇಕು ಸಾಧಾರಣ ಒಂದು 50 ವರ್ಷ 55 ವರ್ಷ 50 ವರ್ಷ ಆದಾಗ ಇಂಕು ಸೇವೆ ಮಾಡ್ಬಾರೆ ನೇಮ ಕಟ್ರಾಗ ಆಪಜ್ಜಿ ಅಂತ ಬಂದಾಗ ಇತ್ತ ನೇಮ ಮಲ್ಪ ನಮ್ಗೆ ಇಲ್ಲಾಗ ಬರ್ತದೆ ನಾಲ್ಕು ದಲ ಕೊಡ್ಬೇರೆ ಆಗ್ತದೆ ಒಂಜಿ ಹೆಂಚಿನ ಗುಡಿಯನ್ನ ಎಂಕು ಸಾಂಗನ ಕೊಟ್ಟಿನಾಕ್ಲಿ ಎರಡು ಬಾಜಿ ಹೆಂಚಿನ ನೇಮ ಕಟ್ಟರೆ ಜಾರಿಗೆ ಇಂದ ಪನ್ನಾಗ ಎಲ್ಲ ನೇಮ ಮಲ್ಪವನಾಗ್ಲು ಎಲ್ಲ ಬಾಡುಚ್ಚಾರು ಮಾತ್ರ ಪಕ್ಕಲ ಹಂಚನ ನೇಮದ ಹೋಯ ಅನ್ನ ಅಲ್ಪ ನಮ್ಕು ಬತ್ತಿನಾಕ್ಲು ತುಂಬ ಸೇವೆ ಮಲ್ತಂದಿರ್ತಾರೆ ಹಿರೇಗಿಂದ ನೆಲ್ಲ ಕೊಡು ಪಂಪಿನ ಹೆಂಚಿನಲ್ಲ ಎಂಕಲೆಗೆ ದಲ ಬುಡದು ಬಾಡುಜ್ಜ ಹೆಂಚಿನಲ್ಲ ಕೊರದು ಕಡೆ ಬಿಡ್ಬೇರಿ ಅಕ್ಕ ಅಂಚನೆ ಇತ್ತ ದುಂಬು ಮತ್ತು ಇತ್ತಿಜ್ಜಿ ಸರ್ಕಾರದ ಅವತ್ತು ನಿವೃತ್ತ ಕಲಾವಿದ 10 ವರ್ಷ ಆನಾಗ 2,000 ತಿಂಗಳು 2,000 ಒಂದು ಸರ್ಕಾರದ ಲೆಕ್ಕ ಹಾಪಿನಿ ಅವೇನು ಪೂರ ಕೊಡ್ಪೇರು ಬಕ್ಕ ನೇಮ ಕಟ್ಟಿನವೇನೆ ಈಗ ಊರುಡು ಬಂದ ಹೋಯನ್ನಾಂಡ ನೇಮದಡೆ ಹೋಯನ್ನಾಂಡ ಏರ್ಲ ಬರೊಡ್ಚಿ ಈ ಬರ್ರೆ ಬಲ್ಲಿ ಬಂದಿನಾಲೆ ಆಯ್ನ ಕೈ ಟಿತ್ತಿನಾತ್ ಕೈಗೆ ಪಾಡ್ದು ಒಂದು ಶೈವ ದಿನಾಯಿ ಕ್ರಮ ಟಿತ್ತಿನಾಯಿ ಪಂಡದೆ ಮಾತ್ರಲ್ಲ ಒಂಜಿ
ಸಾಕಾರ ಬರ್ಪಿನಕ್ಲಾಗ್ತಂದೆ ಏರ್ಲ ನೂಗುಲು ಬಾಡು ಜರದು ఆయన జీవమాన ఇవ్వమట ఏర్లోంచి నువ్వు కొంచెం పాడు జరగంట మాత్రం సత్యమైన అంతే ಇಂಥ ಸೇವೆ ಮಾಡ್ತಾರೆ ಅನ್ನಾಗ ಮತ್ತೆ ಎಂಚಿನ ದುಂಬದ ಕಟ್ಟಲೆ ಪ್ರಕಾರವಾದ ಎಂಚ ಕಟ್ಟಲೆ ಪ್ರಕಾರವಾದ ದುಂಬದ ಎಂಚ ಮಂತೊಂದು ಬೈದರು ಅವೇನು ಕಟ್ಟು ಮೇರದಂತೆ ಅಂಚನೆ ಈ ನನ್ನ ದುಂಬು ಇದು ಸೇವೆ ಮಂತೊಂದು ಪೋಡು ಪಂಪಿನ ಒಂದು ಬೇಡಿ ಅಂಚನೆ ನನ್ನ ದುಂಬು ಗಂಡಲ ದೈವ ನಂಬು ನಾಗುಲ್ಲ ತಾನ ಕಟ್ಟು ನಗುಲ್ಲ ನೇಮ ಮಲ್ಪ ನಗುಲ್ಲ ನೇಮ ಮಲ್ಪ ನಗುಲ್ಲ ಪ್ರತಿ ನೇಮ ಮಲ್ಪ ನಗಲಿ ಅಂಚನೆ ದುಂಬು ಎಂಚ ಮಲ್ತೇರು ಇಕ್ಕಡೆ ಗೊತ್ತಿದ್ದಿರಲ್ಲ ದುಂಬು ಮಲ್ಪ ನಗುಲ್ಲ ಅಪ್ಲೈ ಕೇನು ಎಂಚ ಆತುಂದು ಎಂಚ ಮಲ್ಪೋಡು ನಮ್ಮ ಪಂಡದು ಅವೇ ಕ್ರಮಕ್ಕೆ ತಕ್ಕಾದು ಮಲ್ತೊಂದು ಪೋಲೆ ತಾಲ ದೇವರ ದಿಕ್ಲೆ ತಾಲ ತೊಂದರೆ ಕರ್ಕೊಜ್ಜಿ ದೈವ ಇನ್ನೇ ಐಕಿ ತಾನ ಇದನ್ನು ಮಲ್ತೊಂದು ವಿಚಾರಗಳು ಎಡ್ಡೆ ಒಂದು ಹೋಗ್ತಿನ ತಂದೆ ಹಾಲಂತ ಹಾಕುಜ್ಜಾರ ಎರಡು ದೈವ ನಂಬುದು ದೈವ ಸೇವೆ ಕರೆಯೋದಂದ ಅಂಡ ಹಾಲು ಹಾಕುಜ್ಜಾರ ಎಡ್ಡೆ ಒಂದು ಹೋಗುದು ಎಡ್ಡೆ ಮಲ್ಪೆ ಆಯಿ ఆయన ನಂಬಲನ್ನು ಬಂದೆ ಅತ್ತೆ ಪಕ್ಕ ದೈವ ನಂಬೋಡ್ಚಿ ದೈವ ಸೇವೆ ಮಲ್ಪನ್ನು ಬಡ್ಚಿ ನೇಮ ಮಲ್ಪನ್ನು ಬಡ್ಚಿ ದೈವವು ಪರಿವದ್ದಲು ಪಾಡನ್ನು ಬಡ್ಚಿ ಅಂಚ ಅಂಚ ಪಾಲ್ಪನ ದೈವ ನಂಬಲೆ ದೇವ ಸೇವೆ ಮಲ್ಪಲೆ ದೈವದ ಭಕ್ತಿ ಕಟ್ಟೋನ್ಲೆ ದೇವಡ ಭಕ್ತಿ ಕಟ್ಟೋನ್ಲೆ ನೀಕುಲು ಮಲ್ಪನ ಆ ಬೇಲೆ ಇತ್ತನಲ್ಲ ಐದು ಸಾಕಾರ ಕೊಡುದು ದೈವ ರಕ್ಷಣೆ ಮಲ್ಪನೆ ಅಂತ ಬಂದಿನ ಪಾತ್ರ ಬಂದ ದೈವ ನಂಬುನ ದೈವ ನಾನು ಪನ್ನೇನ ದೈವ ನಂಬುನಾಕುಲು ದೈವ ನಂಬುನಾಗ್ಲೈತನ ದೈವ ನಂಬುನ ಇಟ್ಲೆ ಗುತ್ತಂಚಿನ ವಿಚಾರನು ಗುತ್ತಿತ್ತಿನಗಲಡೆ ಕೇನ್ಲೆ ಎಂದು ಬಂಡೆ ಕೇನ್ಲೆ ಎಂದು ಬಂದಾಗ ಅವಳು ಆ ಗ್ರಾಮ ಆ ಬಂದಕ್ಕೆ ಸರಿಯಾಯಿನ ಆ ಗುತ್ತು ಮಡಸ್ಥಾನ ಬಂದ ವಿಚಾರಕ್ಕೆ ಆ ಗುತ್ತು ಮಡಸ್ಥಾನದ ಲೆಪ್ರಾಗಿ ಆ ಪಕ್ಕ ಆಯಾ ಜಾಗಕ್ಕೆ ಸರಿಯಾದ ಮರ್ಯಾದೆ ಕೊಡು ಅಕ್ಲೇನ ಆ ಜಾಗ ಸರಿಯಾದ ಲೆಪ್ರಾದು ಅಕ್ಲೇಡಕ್ಕೆ ఏంచిన ಮಾಲ್ಪೋಡನ್ನು ಕೇಂದ್ರ ಅರ್ಥದ ಮಾಲ್ಪೋಡು ಅದಕ್ಕೆ ಪ್ರತಿ ಒಂದು ವಿಚಾರಲ್ಲ ಮುಕ್ಕಾಲ್ದಿ ಆಗೋಡು ಮದಿಪದ ಮಾನ್ಯತೆ ಆಗೋಡು ಪಾತ್ರೆ ಆಗೋಡು ಅಕ್ಲೆ ಪೂರ ಪ್ರಕಾರವಾದ ಧರ್ಮ ಕೊಡೋದು ಅಕ್ಲೇನು ಲೆಪಡಾದು ಅಕ್ಲೇಡ ಕೇಂದ್ರ ಈ ದೈವ ನಂಬುದಂಡ ಆ ಪ್ರಕಾರವಾದ ಧರ್ಮ ಪ್ರಕಾರವಾದ ದೈವ ನಂಬುಡನ್ನು ಪಂಪಿನ ವಿಚಾರವನ್ನು ಗಗ್ಗರ ಚಾನಲ್ ಅಶ್ವಿನಿ ಪಂಪಿನಿ ಆರ್ನ ವಿಚಾರ ಆರೇಗೆ ಪಂಪಿನಿ ಆರ್ನ ವಿಚಾರಲ್ಲ ಪಂಪಿನಿ ಎಷ್ಟೋ ಪಡ್ಡು ನೇಮದಡೆ ಹೋತಿರರು ತುಳುನಾಡುಲ ಎತ್ತು ಕೊಡಿಟ್ಟು ನೇಮಡಬಹುದು ಅಕ್ಲಾಗ ಸಂದರ್ಶನ ಮಾಡ್ತದ್ದು ಅಕ್ಲ ಒಟ್ಟಿಗೆ ಫುಲ್ದು ಬರ್ತದ್ದು ಮಾಡ್ತದ್ದು ಅಕ್ಲ ಏನೇನು ಮಲ್ಪಡೋದು ಪೂರವರ ತೀವಂಜಲು ಹೊಟ ಮಾಡ್ತದ್ದು ಮಲ್ದೇರು ಅಂಡ ಅಂಚನೆ ಬಡಕೈಡ್ಲ ನಮ್ಮ ಗಿಡ ಎಂಕಲ ಗುರ್ತಲ ಅಜ್ಜಿ ತುದಿಲ್ಲ ಅಜ್ಜಿ ಕೊಯ್ರೋಡೋಕೇನೊಂದು ಬಡಕೈಡು ಸೇವೆ ಹಾಕೊಂಡು ನೇಮ ಹಾಕೊಂಡು ಅದು ಕೇಂದ್ರ ಬರ್ತದೆ ವಾವಾ ಜಾಗ ಬರಂದಿನ ಜಾಗ ಊರವ ಇದ್ದಿ ಅವಳು ಬಸ್ಸಲ್ಲ ಇಜ್ಜಿ ಕಾರ್ಲ ಇಜ್ಜಿ ಇಂಚಿನಲ್ಲ ಇಜ್ಜಿ ಅಂಚಿನ ಮಂಜಿ ರಿಕ್ಷೋಡು ಮಲ್ತು ಹೋಗಿನಂಡೆಲ್ಲ ಭಾರಿ ಬಂಗದ ಪರಿಸ್ಥಿತಿ ಅಂಚನೆ ಅಂಚ ಇತ್ತಿನಲ್ಲ ಬೈ ನೇಮದಡೆ ಬೈದಿರು ಎಷ್ಟೋ ಕೊಡಿಗೆ ನೇಮದಡೆ ಬರ್ತದೆ ಅವಳು ಎಂಕಲ ಭಜತೆ ಕುಂದು ಎಂಕಲ ಕರ್ನ ನೀರು ಎಂಕಲ ಕರ್ನ ಸಾಕಾರ ಮಲ್ತದ್ದು ಎಂಕಲ ಏನೇನು ಯಾವ ದೇವಿದ ನೆನ್ಪುರ ಮಲ್ಕೊಡೋವೇನು ಪೂರ ಮಲ್ತಂದು ಹೋಯ್ನಾರೆ ಪಕ್ಕ ಅರೆಗ್ಲ ಆ ದೇವರಡ್ಡೆ ಮಲ್ಕೊಡೋದು ಅಕಲ್ನ ಒಂದೇ ಏರುಪೇರು ಅಕ್ಲೆ ಪೂರ ಸರ್ವ ದೇವರೆಲ್ಲ ರಕ್ಷಣೆ ಕೊರತು ಅಕ್ಲ ಮಲ್ತೊಂದು ಮಲ್ಪನ ಕಾರ್ಯವು ಆ ಕಾಲುಗಳು ಸ್ತುತಿ ಬಾರಿಂದ ಲೆಕ್ಕ ರಕ್ಷಣೆ ಆದ ದೈವ ರಕ್ಷಣೆ ಮಾಡ್ಕೊಡೋದು ಪಂಪಿನ ಪಾತ್ರ ಮಾಡ್ತಾರೆ.